This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadhguru Ayurveda, Gram Flour Soap, co-sponsored by ನಮಸ್ತೆ ನಾನು ಶಿಫಾಲಿ ಅಭಿಲಾಷ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ ಫಸ್ಟ್ ಫೈನಲಿಸ್ಟ್ ಅದು ಸಿಲೆಕ್ಟ್ ಆತೆ ಸೊ ಎನ್ನ ಡ್ಯಾನ್ಸ್ ಜರ್ನಿ ಶುರು ಆಯ್ನಿ ನಾನು 3 years ಓಲ್ಡ್ ಉಪ್ಪುನಾಗ ನಾನು ಮಸ್ತ್ ತೋರ ಇತ್ತೆ ಪಂದೆ ನಮ್ಮ ಮಮ್ಮಿ ಫಸ್ಟ್ ಡ್ಯಾನ್ಸ್ ಕ್ಲಾಸಿಗೆ ಪಾಡ್ರೆ ಸ್ಟಾರ್ಟ್ ಮಾಡ್ತೇರು ಅಲ್ಪರ್ದು ಎನ್ನ ಫಸ್ಟ್ ಗುರು ಹರಿಹರನ್ ಸರ್ ಅವ್ವ ಏನೇ ಬೊಕ್ಕ ಎನ್ನ ಮಾಮು ಅವು ಎನ್ನ ಅಮ್ಮನ ಪಲೆ ಆರ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮಾಡ್ತೇರು ಸ್ವಾಮಿ ಕೃಪಾ ಸ್ವಾಮಿ ಕೃಪಾ ಎನ್ನ ದೊಡ್ಡನ ಇಲ್ಲದ ಪುದರ್ ಸೊ ಅವೇ ಪುದರ್ಡೆ ಇಂಕಲ್ನ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಆಂಡು ಯಾನು ಎನ್ನ ಅಣ್ಣ ಹೂ ಇಸ್ ನೌ ಮೈ ಕೊರಿಯೋಗ್ರಾಫರ್ ಸೊ ಎಂಕುಲ್ ಅವು ಡ್ಯಾನ್ಸ್ ಕ್ಲಾಸ್ ಪೋರೆ ಶುರು ಮಂತ ಆ ಡ್ಯಾನ್ಸ್ ಕ್ಲಾಸ್ ಹಿಡ್ದು ಎಂಕುಲ್ ಮಸ್ತ್ ಶೋಸ್ ಕೊರಿಯೋ ಪಿದ ಹಿಡ್ದು ಸ್ವಾಮಿ ಕೃಪಾ ಒಂಜಿ ಬ್ರ್ಯಾಂಡ್ ನೇಮ್ ಲಕಾಂಡು ಅಲ್ಪರ್ದು. ನಮಸ್ತೆ ಎನ್ನ ಬುದರ್ ದೀಕ್ಷಿತ್ ಪಡೀಲ್ ಬಂದು ಎಂಕುಲ್ ಯಾನ್ ಆಲ್ಮೋಸ್ಟ್ 25 years ಆಂಡು ಡ್ಯಾನ್ಸ್ ಫೀಲ್ಡ್ ಇನಿಷಿಯಲ್ ಅದು ಎನ್ನ ಫಸ್ಟ್ ಸರ್ ಹರಿಹರನ್ ಬಂದು ಐದು ಬೊಕ್ಕ ಎಂಕಲೊಂದು ಕ್ಲಾಸ್ ಓಪನ್ ಮಂತ ಎನ್ನ ಡ್ಯಾಡ್ನ ತ್ರೂಟೆ ಪಡೀಲ್ಡ್ ಐತ ಪುದರ್ ಸ್ವಾಮಿ ಕೃಪಾ ಅಂದಿದ್ದಿತ್ತು ಅಪ್ಪಾಗ ಇತ್ತ ಚೂರು ಮಾಡಿಫೈ ಮಂತದ್ದು ಸ್ವಾಮಿ ಕೃಪಾ ಸ್ಟೀಮ್ ಡಿಫ್ರೆಂಟ್ ಅಂದಿತ್ತ ಸೊ ಈ ಸತಿ ಎನ್ನ ಕಂಟೆಸ್ಟೆಂಟ್ ಶಿಫಾಲಿ ಅಭಿಲಾಷ್ ಆರು ಫೈನಲ್ಗೆ ರೀಚ್ ಆತೇರು ಬೇಸಿಕಲಿ ಎನ್ನ ಕಸಿನೇ ಎಂಗ್ಳು ಡ್ಯಾನ್ಸ್ ಫೀಲ್ಡ್ ಫಸ್ಟ್ ಕ್ಲಾಸಸ್ಗೆ ಪೋನಾಗ ಒಟ್ಟಿಗೆ ಪೋಂದಿತ್ತೀನಿ ಒಂತೆ ಕಲ್ತು ಬೊಕ್ಕ ಯಾನ್ಲ ಕೊರಿಯೋಗ್ರಫಿ ಮಂತ್ರ ಸ್ಟಾರ್ಟ್ ಮಂತೆ ಸೊ ಎನ್ನ ಕ್ಲಾಸ್ ಡೇ ಮಂತೊಂದಿತ್ತ ಐದು ಬೊಕ್ಕ ಎನ್ನೊಂಜಿ ಸರ್ಲೆತ್ತಿರು ಪ್ರವೀಣ್ ಸರ್ ಆರ್ಲೆನ್ನ ಗುರು ಆರ್ಲೆತ್ತಿರು ಬೊಕ್ಕ ಒಂಜಿ ಟೀಮ್ಗೆ ಜಾಯ್ನ್ ಆಯ ಓಷನ್ ಕಿಡ್ಸ್ಗೆ ಅಲ್ಪ ಹಿಂಗೆ ಮಸ್ತ್ ಅಪ್ಡೇಟ್ ತಿಕ್ಕೊಂಡು ಸೊ ಬೇಸಿಕಲಿ ಎಂಚಿನ ಕಲ್ತಿತ್ತನಲ್ಲ ಅಲ್ಪನೇ ಕಲ್ತಿದ್ದೆ ನನ್ನ ಗುರು ತ್ರೂ ಅಲ್ಪ ನನ್ನ ಸರ್ ಪ್ರಮೋದ್ ಆಳುವ ಆರ್ ಹಿಂಗೆ ಮಸ್ತ್ ಟ್ರೈನ್ ಮಂದಿರು ಸೊ ಅರ್ನ ತ್ರೂ ಆರೆನ್ನ ಮೇನ್ ರೀಸನ್ ಯಾನ್ ಈತ್ ಲೆವೆಲ್ಗೆ ಎತ್ತೊಡ್ ಬಂಡ ಈತ್ ಕೊರಿಯೋಗ್ರಫಿ ಸ್ಕಿಲ್ಸ್ ಕಲ್ಪೋಡಂಡ ಆರೇ ಮೇನ್ ರೀಸನ್ ಅರ್ನ ತ್ರೂ ಎಂಕ್ಲಿಗೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ಗೆ ಪೂರ ತಿಕ್ಕೊಂಡು ಬೊಕ್ಕ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ದ ಫಿನಾಲೆಗೆ ರೀಚ್ ಆತ ಎಂಕಲ್ ಫೈನಲಿಸ್ಟ್ ಎಂಕಲ್ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ದ ಐದು ಬೊಕ್ಕ ಇಂಡಿಯಾಸ್ ಡ್ಯಾನ್ಸಿಂಗ್ ಸೂಪರ್ ಸ್ಟಾರ್ಸ್ ಅವು ಸ್ಟಾರ್ ಪ್ಲಸ್ ಟೆಲಿಕಾಸ್ಟ್ ಆಗೋದಿತ್ತೀನಿ ಸೊ ಐಟ್ಲ ಪಾರ್ಟಿಸಿಪೇಟ್ ಮಾಡ್ತದ ಸೊ ಅರೆಗ್ ಆಲ್ ದ ಕ್ರೆಡಿಟ್ ಗೋಸ್ ಟು ಪ್ರಮೋದ್ ಆಳ್ವ ಫಾರ್ ಹಿಸ್ ಎಫರ್ಟ್ ಇನ್ ಮೇಕಿಂಗ್ ಮೀ ಅ ಗುಡ್ ಕೊರಿಯೋಗ್ರಾಫರ್. ಸೊ ಎಂಕ್ಲೆಗ್ ಮಸ್ತ್ ಮೆಮೊರೀಸ್ ಉಂಡು ಅವು ಡ್ಯಾನ್ಸ್ ಜರ್ನಿದು ಲೇಟ್ ನೈಟ್ ಡ್ಯಾನ್ಸ್ ಕಾಂಪಿಟೇಷನ್ಸ್ ಅಥವಾ ಡ್ಯಾನ್ಸ್ ಶೋಸ್ಗೆ ಪೋನಾಗ ಎಂಕ್ಲೆಗ್ ಮಸ್ತ್ ಕಡೆಟ್ ಪುದರ್ ಬತ್ತನು ಒಂಜಿ ರೆಕಗ್ನೈಸ್ಡ್ ಡ್ಯಾನ್ಸ್ ಕ್ಲಾಸ್ ಇನ್ ಮ್ಯಾಂಗ್ಳೂರ್ ಅಂದಾಂಡು ಅವನೇ ಬೊಕ್ಕ ಎಂಕಲ್ನ ಎನ್ನ ಡ್ಯಾನ್ಸ್ ಗುರು ವಿನೋದ್ ಸಿಕ್ವೇರ ಸರ್ ಪ್ರವೀಣ್ ಸರ್ ಚರಣ್ ಸರ್ ಈಶ್ವರ್ ಕೋಡಿಕಲ್ ಸರ್ ಅವನೇ ಸೊ ಕಂಟಿನ್ಯೂಸ್ ಅದು ಒಂಜಿ ಅರೌಂಡ್ ಒಂಜಿ 6th standard ಮುಟ ಎನ್ನ ಡ್ಯಾನ್ಸ್ ಜರ್ನಿ ಐಟ್ ಪೋಂಡು ಥ್ರೂ ವೆಸ್ಟರ್ನ್ ಡ್ಯಾನ್ಸ್ ಸೊ 6th standard ಆಯ್ನೆ ಬೊಕ್ಕ ಎನ್ನ ಅಮ್ಮ ಪಂಡರು ಓಕೆ ಐತೆ ಎನ್ನ ಅಮ್ಮನ ಒಂದು ಡ್ರೀಮ್ ಇತ್ತನು ಕ್ಲಾಸಿಕಲ್ ಡ್ಯಾನ್ಸ್ ಕಲ್ಪೋಡು ಒಂದು ಬಟ್ ಅರೆಗ ಆಪರ್ಚುನಿಟಿ ಅಪ್ಪಲ್ಲ ತಿಕ್ಕದಿಜಿ ಸೊ ಆರೆಂಕ್ ಪಂಡರು ಕ್ಲಾಸಿಕಲ್ ಡ್ಯಾನ್ಸ್ ಇನ್ ವೆಸ್ಟರ್ನ್ ಈತ ಕಲ್ತತ ಸೊ ನಾನು ಕ್ಲಾಸಿಕಲ್ ಡ್ಯಾನ್ಸ್ ಕಲ್ಪಲಾನ್ ಸೊ ಕ್ಲಾಸಿಕಲ್ ಡ್ಯಾನ್ಸ್ ಎನ್ನ ಗುರು ವಿದುಶ್ರೀ ಕಮಲಾ ಭಟ್ ಅಂಚ ಮಂಗಲ್ ದೇವಿಡ್ ಡ್ಯಾನ್ಸ್ ಕ್ಲಾಸಸ್ ಪೋಂದಿತ್ತೆ 6th standard and 7th standard ಬನ್ನಗಾಡ್ ಪಂಡೇರ ನನ್ನ ಜೂನಿಯರ್ ಎಕ್ಸಾಮ್ ಕೊರೋಲಿಂದು ಸೊ ಜೂನಿಯರ್ ಎಕ್ಸಾಮ್ ಕೊರಿಯ ಫಸ್ಟ್ ಕ್ಲಾಸ್ ಪಾಸ್ ಆಯಡ್ ಎನ್ನ ಜೂನಿಯರ್ ಎಕ್ಸಾಮ್ ಭರತನಾಟ್ಯಂ ಎಕ್ಸಾಮ್ಡು ಅವು ಆಯ್ನೆ ಇಂಕ್ ಚೂರು ಹೆಲ್ತ್ ಇಶ್ಯೂಸ್ ಆಂಡು ಅನ್ಸದು 1 year ಗ್ಯಾಪ್ ದೆತೊಂದು ಆಯ್ನೆ ಬೊಕ್ಕ ನೆಕ್ಸ್ಟ್ ಸೀನಿಯರ್ ಎಕ್ಸಾಮ್ ಎನ್ನ 10th standard ಉಪ್ಪುನಾಗ ಬರ್ಪುಣು ಅಂತಂದು ಒಂಚೂರು 10th ಅತ ಅಂದು ಒಂಚೂರು ಒಂದು ಮಂತೆ ಲೈಕ್ ಬ್ಯಾಕ್ ಸ್ಟೆಪ್ ಮಂತೆ ಇತ್ತೆ ಸದ್ಯಕ್ಕೆ ಬೊಡ್ಸಿಂದು ಅವೈನ ಬೊಕ್ಕ ಸೈನ್ಸ್ ಅಂದು ಸೈನ್ಸ್ ಏನೋ PCMB ದೆತೊಂಡೆ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ ಸೊ ಥ್ರೂ ದ್ಯಾಟ್ ಓಕೆ ನನ್ನ ಟ್ಯೂಷನ್ ಕ್ಲಾಸಸ್ ಅವನ್ ಪಂದು ಅಲ್ಪರ್ದು ಎನ್ನ ಡ್ಯಾನ್ಸ್ ಜರ್ನಿ ಲೈಕ್ ಕಂಟಿನ್ಯೂ ಆಯ್ಜಿ ಬಟ್ ಆನ್ ದ ಅದರ್ ಟೈಮ್ ನಾನು ಕಾಲೇಜ್ ಡ್ಯಾನ್ಸ್ ಮಂತೊಂದಿತ್ತೆ ಕಾಂಪಿಟೇಷನ್ಸ್ ಪೋಂದಿತ್ತ ಇಂಕುಲು ಅಲಾಂಗ್ ವಿತ್ ಅದರ್ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆ್ಯಕ್ಟಿವಿಟೀಸ್
ಸೊ ಇಂಚೆನೆ ಆಂಡ್ ಅವೈನೆ ಬೊಕ್ಕ ಫಿಸಿಯೋಥೆರಪಿ ಎನಪ ಫಿಸಿಯೋಥೆರಪಿ ಕಾಲೇಜಡ್ ಫಿಸಿಯೋಥೆರಪಿ ಕೋರ್ಸ್ ಜಾಯ್ನ್ ಆಯೆ ಅಲ್ಪಲ್ಲ ಇಂಚೆನೆ ಜಸ್ಟ್ ಕಾಲೇಜ್ ಡ್ಯಾನ್ಸ್ ಕ್ಲಾಸಸ್ ಪೋಯರೆ ಅಪ್ಪಗ ಇಂಕ ಟೈಮ್ ತಿಕ್ಕೊಂಡಿದ್ದಂಡು ಬಟ್ ನಮ್ಮ ಅಮ್ಮಗೆ ಮಸ್ತ್ ಆಸೆ ಇತ್ತು ನಾನು ಸೀನಿಯರ್ ಮನ್ಪೋಡು ವಿದ್ವತ್ ಮನ್ಪೋಡು ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಶುರು ಮನ್ಪೋಡು ಬಂದು ಬಟ್ ಇನಿ ಮುಟ್ಟಲ್ಲ ಒಂಜಿ ಡ್ರೀಮ್ ಆದೆ ಒರಿದುಂಡು ಬಟ್ ಐ ಹೋಪ್ ನನ್ನ ದುಂಬುಗೆ ಎಂಕ ಇಕ್ ಟೈಮ್ ತಿಕ್ಕು ಬಂದು ಅವೈನೆ ಬಿ ಪಿ ಟಿ ಅನ್ನ ಬ್ಯಾಚುಲರ್ಸ್ ಆಂಡ್ ಮಾಸ್ಟರ್ಸ್ ಆಂಡ್ ಜಸ್ಟ್ ವೆಡ್ಡಿಂಗ್ ಫಂಕ್ಷನ್ಸ್ ಕಾಲೇಜ್ ಶೋಸ್ ಇಂಚೆನೆ ಪೂರ ಡ್ಯಾನ್ಸ್ ಮಂತೊಂದಿತ್ತ ಸೊ ಇಂಚೆನೆ ಒಂದಿತ್ತಂಡು ಅವೈನೆ ಮಾಸ್ಟರ್ಸ್ ಆಯ್ನೆ ಐ ಗಾಟ್ ಮ್ಯಾರೀಡ್ ಅವೈನೆ ವಿದಿನ್ ಫ್ಯೂ ಇಯರ್ಸ್ ಟು ಅಟ್ ಜೋಕುಲಾಂಡ್ ಇಂಚೆನೆ ಅದು ಐ ಜಾಯಿಂಡ್ ಆಸ್ ಅಸಿಸ್ಟೆಂಟ್ ಪ್ರೊಫೆಸರ್ just 1.5 year back NAMMA physiotherapy college day. ದಿನ ನನ್ನ ಸ್ಟೇಟಸ್ ಇಡ್ಯಾನು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ ಒಂದು ತೂಯಿನ ಪೆಟ್ಟಿಗೆ ಆಯ್ತು ಸ್ಕ್ರೀನ್ ಶಾಟ್ ದೇತದು ಒಂಜಿ ಎನ್ನ ಅಣ್ಣ ಅರೆಗ್ ಯಾನ್ ಸೆಂಡ್ ಮಂತೆ ಕುಡೊಂಜಿ ಎನ್ನ ಹಸ್ಬೆಂಡ್ ಸೊ ಮಕ್ಳಿಗೆ ಸೆಂಡ್ ಮಂತ್ ಕೇಂಡೆ ಶುಡ್ ಐ ಗಿವ್ ಅ ಟ್ರೈ ಅನ್ ಸೊ ಅಣ್ಣ ಪಂಡೇರ್ ಓಕೆ ಪೋಲಾ ಬಟ್ ಐಟಿ ಇಂಚ ಉಂಡು ಪ್ರೋಸ್ ಆ್ಯಂಡ್ ಕಾನ್ಸ್ ಪಂಡೇರ್ ಸೊ ಇಸ್ ಲೈಕ್ ಓಕೆ ಎಂಕ್ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತು ಆ್ಯಂಡ್ ಐ ಹ್ಯಾಡ್ ಅ ಪ್ಯಾಷನ್ ಫಾರ್ ಡ್ಯಾನ್ಸ್ ಆಫ್ಟರ್ ಅ ಲಾಂಗ್ ಟೈಮ್ ಒಂಜಿ ಆನ್ ಸ್ಟೇಜ್ ಪರ್ಫಾರ್ಮ್ ಅನ್ಪುನಿ ಇಂಚ ಆ್ಯಂಡ್ ಫಸ್ಟ್ ಟೈಮ್ ಆನ್ ಸ್ಕ್ರೀನ್ ಸೊ ಇಂಚಿನ ಆಪರ್ಚುನಿಟೀಸ್ ಇನ್ ಬುಡ್ರಬಲ್ಲಿ ಬಂದು ಅವು ಐನೆ ಬೊಕ್ಕೆ ನನ್ನ ಹಸ್ಬೆಂಡ ಕೇಂಡೆ ಆರ್ ಪಂಡೇರ್ ಎಸ್ ಯು ಕ್ಯಾನ್ ಗೋ ಅಹೆಡ್ ನಿಕ್ ಇಂಟ್ರೆಸ್ಟ್ ಉಂಡಾಯ್ತು ಸೊ ಟ್ರೈ ಕೊರ್ಲ ತೂಕ ದಾದಾಪುಂಡು ಬಂದು ವೆರಿ ಗುಡ್ ಶೋ ಸೊ ಆಡಿಷನ್ ಪೋದು ಸಿಲೆಕ್ಟ್ ಆಯ I didn't wanted to take risk, so whichever in strength itte nave perform antadu select aaya. Next round, that is character round. So undu bannaga choreographer ena anna, so arda discuss mante, so enkulu Deepika Padukone Diwani Mastani the concept detta. Once more in a choreographers Dikshit Raj and Kudonji assistant choreographer Trisha Shetty. Mukulu must talented and I'm so blessed that in Annane in choreograph mantondile now he has become one of my dance guru also. So it's a very proud moment for me. Shifali approach manta like Anna season 7 dance mummy season 7 undu. Yan participate man poda pandu. ಸೊ ಮನ್ಪುನ ಬರ್ಚಿ ಬಂದು ಫೈನಲಿ ಅಲ್ಲೊಂದು ಪ್ಯಾಷನ್ಗೋಸ್ಕರ ಮನ್ಪುಗ ರೆಡಿ ಆಯ ಸೊ ಪ್ರತಿ ಸಲ ಓಕೆ ಕ್ಯಾರೆಕ್ಟರ್ ರೌಂಡ್ ಆ್ಯಂಡ್ ಇಟ್ ವೆಂಟ್ ಗುಡ್ ಬಟ್ ಯುನೋ ಜಡ್ಜಸ್ ಏಪಲ್ ಒಂಜಿ ಕನ್ಸ್ಟ್ರಕ್ಟಿವ್ ಫೀಡ್ಬ್ಯಾಕ್ ಕೊರ್ಪೆಟ್ ದಟ್ ಈಸ್ ಸಮಥಿಂಗ್ ವಿಚ್ ಇಸ್ ರಿಯಲಿ ನೈಸ್ ಲೈಕ್ ಅಕಲ್ ಹರ್ಟ್ ಆವಂದಿಲಕ್ಕ ಅಥವಾ ಒಂಜಿ ಯುನೋ ಕನ್ಸ್ಟ್ರಕ್ಟಿವ್ ಲೈಕ್ ಮೇ ಬಿ ಸಮಥಿಂಗ್ ದಟ್ ವಿ ಕ್ಯಾನ್ ಇಂಪ್ರೂವ್ ಇನ್ ದ ನೆಕ್ಸ್ಟ್ ರೌಂಡ್ ಸೊ ಪ್ರತಿ ಸಲ ಜಡ್ಜಸ್ ಹೆಂಗೆ ಪನೊಂದಿತ್ತಾರೆ ಯು ಹ್ಯಾವ್ ದ ಕೆಪಾಸಿಟಿ ಟು ಡೂ ಬೆಟರ್ ಅಂದ नजर जो तेरी लागी मैं दीवानी हो गई दीवानी हाँ दीवानी दीवानी हो गई You are a beautiful dancer. ಅದಕ್ಕೆ ನೆಕ್ಸ್ಟ್ ರೌಂಡ್ ಇತ್ತೀನಿ ಫ್ಯಾಮಿಲಿ ರೌಂಡ್ ಐಟ್ಲ ಎನ್ನ ಕಸಿನ್ಸ್ನ ಫುಲ್ ಪಾರ್ಟಿಸಿಪೇಟ್ ಮಾಡ್ತೇರು ಹೆಂಗೆ ಲೈಕ್ ಒಂಜಿ ನ್ಯಾಷನಲ್ ಬರ್ಡ್ ಇಂಡಿಯಾದ ನ್ಯಾಷನಲ್ ಬರ್ಡ್ ದ ಥೀಮ್ ದೆತ್ತದು ಪಿಕಾಕ್ದ ಒಂಜಿ ಥೀಮ್ ಅಂತ ಅವಳ ಎಡ್ಡೆ ಬರ್ತಂಡು ಸೊ ಏನ ಸಿಸ್ಟರ್ ಇನ್ ಲಾ ಪಾರ್ಟಿಸಿಪೇಟ್ ಮನ್ಪೊಡಿತ್ತಂಡು ಸೊ ಲಾಸ್ಟ್ ಮೊಮೆಂಟಿಗೆ ಚೇಂಜಸ್ ಆಂಡ್ ಏನೊಂಜಿ ಫಾರ್ ರಿಲೇಟಿವ್ ಬತ್ತೇರು ಬಟ್ ಸಮ್ ಹೌ ವಿ ಮ್ಯಾನೇಜ್ ಟು ಡೂ ಇಟ್ ಅವಳ ವಿದಿನ್ 1-2 days ಮತ್ತೆ ಚೇಂಜಸ್ ಮಂತ ಬಟ್ ಲಕ್ಕಿಲಿ ಈವನ್ ದ್ಯಾಟ್ ವೆಂಟ್ ಗುಡ್ ವಿತ್ ಆಲ್ ದ ಎಫರ್ಟ್ ದ್ಯಾಟ್ ವಿ ಹ್ಯಾಡ್ ಪುಟ್ नीलकण्ठवाहनं द्विषड्भुजं किरीटिनं लोलरत्नकुण्डलप्रभाभिरामषण्मुखं शूलशक्तिदण्डकुक्कुटाक्षमालिकाधरं बालमेश्वरं कुमारशैलवासिनं भजे. It was a neat, beautiful performance. How I know when the judges told me that you have even more potential than this.
So that's when I actually felt that yes, Nana, I have to give Dadal award, I have to make this a priority because ಪೂರಾ ಮಮ್ಮೀಸ್ ಈ ಸಲ ಉಪ್ಪು ನಾಕುಲ್ ಮಸ್ತ್ ಟಫ್ ಉಲ್ಲೇರು ಸೊ ಪೂರರೆಗ್ಲ ಒಂಜಿ ಕಾಂಪಿಟೇಷನ್ ಉಂಡು ದಟ್ ದೇ ಹ್ಯಾವ್ ಟು ಬಟ್ ಯಾನ್ ಆ್ಯಕ್ಚುಲಿ ಬಂದಾಗ ಐ ಜಸ್ಟ್ ಕೇಮ್ ಔಟ್ ಆಫ್ ಪ್ಯಾಷನ್ ಆ್ಯಂಡ್ ಎನ್ನ ಮಂಡೆಡ್ ಒಂಜಿ ಓಕೆ ಇಂಕೊಂದು ಟೈಟಲ್ ವಿನ್ ಆವಡು ಒಂದು ಇಜ್ಜಾಂಡ್ ಬಟ್ ಲೇಟ್ರ್ ಆನ್ ಓಕೆ ಒಂದೊಂಜಿ ಪರ್ಫಾರ್ಮೆನ್ಸಸ್ ತೂನಾಗ ಐ ಫೆಲ್ಟ್ ನೋ ಐ ಕ್ಯಾನ್ ಆ್ಯಕ್ಚುಲಿ looking at my co-competitors, I thought, no, I can actually do better. And that's when in a choreographer link pandit, next round, definitely you have to give your 100%. So, alpardu enkala group performance, next concept itti next round. Group performance in annana onji very strong concept of vittala bandu. Enka ath rounds idla ಇಂಕ್ ಎನಿ ಟೈಮ್ ನರ್ವಸ್ ಫೀಲ್ ಆತಿಜಿ ಬಟ್ ಅವು ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪೊಡಾಂಡ ಹಿಂಗೆ ಮಸ್ತ್ ಪ್ರೆಷರ್ ಇತ್ತು ನೆನ್ನಮಿತ್ತು ಪರ್ಸ್ನಲಿ ಬಿಕಾಸ್ ಅವು ಪರ್ಫಾರ್ಮೆನ್ಸ್ ಆರ್ ಓಲ್ ಆ ಕೊರಿಯೋಗ್ರಫಿ ಮಂದಿತ್ತು ನಾಕುಲು ಒಂಜಿ ಬೆಂಚ್ ಮಾರ್ಕ್ ಸೆಟ್ ಮಂದೇರ್ ಸೊ ಒಂದು ಈ ಸಲ ರೆಸ್ಪಾನ್ಸಿಬಿಲಿಟಿ ಎನ್ನಮಿತ್ತುಂಡು ಅವು ನಾನು ಏತ್ ಎಡ್ಡೆಡ್ ಪ್ರೆಸೆಂಟ್ ಮನ್ಪೆ ಬಂದು ಸೊ ಅವು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಇತ್ತಿನದ್ದಾದ್ರೆ ಹಿಂಗೆ ಒಂಚೂರು ನರ್ವಸ್ನೆಸ್ ಆಂಗ್ಸೈಟಿ ಪೂರಲ್ಲ ಇತ್ತುಂಡು ಬಟ್ maybe due to during that performance day night actually our time and joke does time spend mantudin hardly half day because kande 7:30 I leave for work so bayag batadu 6 o'clock kuda inde practice ponditte and we used to come back at 12 o'clock at night so it's okay, it was worth it. The first golden buzzer performance in throughout this dance mummy dance journey. Time Prashant said ಕೇಳಿತ್ತೆ ಸರ್ ಸೆಮಿ ಫಿನಾಲೆ ಗೋಲ್ಡನ್ ಬಜರ್ ದೀಪ ರಥ ಬಿಕಾಸ್ ಐ ಆಮ್ ಗೋಣ ಗೆಟ್ ಇಟ್ ಅಟ್ ಎನಿ ಕಾಸ್ಟ್ ಅವು ಏನೇ ದಾದಾಂಡ್ ಪಂಡ ಮೇ ಬಿ ಡ್ಯೂರಿಂಗ್ ಪ್ರಾಕ್ಟೀಸ್ ಒಂಜಿ ಅವು ಲ್ಯಾಡರ್ ಒಂಜಿ ಫಾರ್ಮೇಷನ್ ಇತ್ತಂಡು ಆ ಫಾರ್ಮೇಷನ್ ಇದ್ದು ನಾನು ಇನಿಷಿಯಲಿ ಫಸ್ಟ್ ಟೈಮ್ ಮನ್ಪುನಾಗ ಜಂಪ್ ಮನ್ಪೊಡಾಣೆ ನಾ ಕಾರ್ ನೆಲಕ್ಕೆ ಹಾಕಿದ್ ಪೋನು ಬಟ್ ಅವಪ್ಪಗೆ ಇಂಕ ಅವು ಗೊತ್ತಾಯ್ಜಿ ಅವು ಇಂಕ ಪೇಯ್ನ್ ಯಾನೆನ್ನೆ ಇಂಚೆನೆ ಡ್ಯಾನ್ಸ್ ಮಂತದು ಮಸ್ತ್ ಇಯರ್ಸದ ಬೊಕ್ಕ ಡ್ಯಾನ್ಸ್ ಮಂತೊಂದುಲ್ಲೆ ಸೊ ಮೇ ಬಿ ಐತನೇ ಪೇಯ್ನ್ ಯಾನ್ಲ ಇಗ್ನೋರ್ ಮಂತೆ ಕಾಂಪಿಟೇಷನ್ ಮುಟ್ಟಲ್ಲ ಇಂಕ ಅವು ಪೇಯ್ನ್ ಇತ್ತುಂಡು ಜೋರು ಬಟ್ ಇಂಕ ಅವು ಗೊತ್ತಾಯ್ಜಿ ಫುಲ್ ಬಾಡಿ ಪೇಯ್ನ್ ಇತ್ತಿನದ ಹತ್ರ ಏನ್ ಸ್ಪ್ರೇ ಪಾರ್ದು ಪರ್ಫಾರ್ಮೆನ್ಸ್ ಮಂತೆ ಈವನ್ ಆಫ್ಟರ್ ದ್ಯಾಟ್ ವೀಕ್ ಪೋಂಡಲ್ಲ ಅವು ಹೀಲ್ ಪೇಯ್ನ್ ಇಂಕ ಪೋಂದಿಜ್ಜಾಂಡ್ ಸೊ ಲೇಟರ್ ಆನ್ ಡಾಕ್ಟರ್ ಕನ್ಸಲ್ಟ್ ಮನ್ಪುನಾಗ ಅನ್ಫಾರ್ಚುನೇಟ್ಲಿ Dr. Pandit, there is a hairline fracture. So, cast powder apundu 4 months of rest dethonod apundu. So, un pannaga mast disappoint andu. Yan enne okay enna journey idege mugyundu. Maybe I have to back out from all this andu. So, first person I called Prashant sir again call man pande sir in change and what should I do andu. So, sir first pandere think man play because in case it back out apunanda you have to inform early. Ijinda if you're going to continue please avenla onji inform man play but after that I called my brother Dikshit anna call mantade an kende tada manpunu insense panonduller cast padre so maybe enk 1 month full time tikkan practice aga because full July cast padre yesterday popundu so our pandit it's okay anyways epala nama last moment day manpunu and maybe you can cover it up and confidence undu ee ಕಂಟಿನ್ಯೂ ಮನ್ಪು ಅಂತ ಪನ್ಲಾನ್ ಸೊ ಖುಷಿ ಅಂಡು ಎಂಕೊಂಜಿ ಓಕೆ ಸಪೋರ್ಟ್ ಪಾಸಿಟಿವ್ ಒಂದು ಕೊರೇರ್ ಸೊ ಪ್ರಶಾಂತ್ ಸರ್ ಪಂಡೆ ಇವನ್ ಹೀ ಟೋಲ್ ಓಕೆ ಯು ಕಂಟಿನ್ಯೂ ನೋ ಪ್ರಾಬ್ಲಮ್ ಅಂಚದು ಲೈಕ್ 1 month ಫುಲ್ ಇನ್ ದಟ್ ರೆಸ್ಟ್ ಡೇ ಪೋಂಡು ಕಮಿಂಗ್ ಟು ಮೈ ಫ್ಯಾಮಿಲಿ ಪ್ರತಿ ಸಲ ಏನ ಸ್ಟೂಡೆಂಟ್ಸ್ ಅವಡು ಅತನೆ ಪಿದಾಯ್ಡು ಇನ್ಸ ಹಿಂಗೆ ಪೂರ ಕೇನ್ವೇರ್ ಹೌ ಡು ಯು ಮ್ಯಾನೇಜ್ ಆಲ್ ದಿಸ್ ಮ್ಯಾಮ್ ಪಂದು ಸೊ ಓನ್ಲಿ ಥಿಂಗ್ ಐ ಕ್ಯಾನ್ ಸೇ ಇಸ್ ಫ್ಯಾಮಿಲಿ ಸಪೋರ್ಟ್ so in mom dad especially and piday pope and in NSS activities manpe right ಕೆಲವು ಸಲ ರೆಸಿಡೆನ್ಷಿಯಲ್ ಕ್ಯಾಂಪ್ಸ್ ಉಪ್ಪುಂಡು ಯಾನ್
ಥ್ರೂ ಔಟ್ ಏನ ಜೋಕ್ಲೇನಪ್ಪಗ ಜೋಕುಲೇನಂತ ತೂದು ಉಪ್ಪುಜೇರಿ ಯಾನ್ ಜೋಕ್ಲೇನ್ ತೂಪ ಬಿಕಾಸ್ ಯಾನ್ ಕಾಂಡೆಲ್ಲ ಅಕ್ಕೊಂದು ಪೋನಾಗಲ್ಲ ಅಕುಲ್ ಜೆತ್ ಉಪ್ಪುವೇರು ಯಾನ್ ರಿಟರ್ನ್ ಇಲ್ಲಕ್ಕೆ ಬರೋಡಣ್ಣಲ್ಲ ಅಕುಲ್ ಜೆತ್ ಉಪ್ಪುವೇರು ಸೊ ಥ್ರೂ ಔಟ್ ಡೇ ಫಾರ್ ಅ ವೀಕ್ ಅಕುಲ್ ಏನಂತ ತೂದು ಉಪ್ಪುಜೇರು ಬಟ್ ಪೀಸ್ಫುಲಿ ಇಫ್ ಐ ಆಮ್ ವರ್ಕಿಂಗ್ ಔಟ್ಸೈಡ್ ಆ್ಯಂಡ್ ಎಂಕೊಂಜಿ ನೇಮ್ ಫೇಮ್ ರೆಕಗ್ನಿಷನ್ ಹಿಂಗೆ ತಿಕ್ಕೊಂದು ಪನ ಇಟ್ಸ್ ಆಲ್ ಬಿಕಾಸ್ ಆಫ್ ಮೈ ಪೇರೆಂಟ್ಸ್ ಯಾನ್ ಶಿಫಾಲಿನ ಅಮ್ಮ ಶಶಿಪ್ರಭಾ ಮೇರೆ ಎಲ್ಲ ಪಪ್ಪ ದೇವದಾಸ್ ದೇನ್ನ ಅಕ್ಕ ಪ್ರಮೋದ ಶಿಫಾಲಿ ಮಸ್ತ್ ಎಲ್ಯಪ್ಪುನಾಗ 3 ವರ್ಷದ ಬಾಲ್ಯನೇ ನಾನು ಶಕ್ತಿನಗರಗಲೆ ತೊಂಪು ಅಂತೆ ಹರಿಹರನ್ ಸರ್ ನಡೆ ಭರತನಾಟ್ಯಗಿಂದು ಅಂಚ ಅಲ್ಪಾಲ್ ಮಸ್ತ್ ಚಬ್ಬಿ ಇತ್ತಲ್ ಅಲ್ಲಿಗೆ ತಿನ್ಪಿಲ್ಲ ಜಪ್ಪುಲ್ಲಾತೆ ಹೆಚ್ಚ ಅಂಚ ಅಲ್ಲೇನು ಅಂತ ಆ್ಯಕ್ಟಿವ್ ಮಲ್ಪೊಡು ಬಂಡ ದಡೆಲೆ ತೊಂದು ಪೋನಿತ್ತೆ ಅಲ್ಪಲ ಆತು ಡ್ಯಾನ್ಸಿಗೆ ಪಂಡ ಇಲ್ಲ ಇತ್ತಲ್ಲದೆ ಅಂಚ ಅದು ಅಲ್ಲೇನು ಬೊಕ್ಕಾಕುಲು ಪಂಡೆ ರೀರು ಇಲ್ಲಡೆ ಕಲ್ಪಲೆಮ್ಮ ಪಂಡದು ಅಂಚ ಬೊಕ್ಕ ಇಲ್ಲಡೆ ಇಲ್ಲೇ 90 ಬೊಕ್ಕ ಇಲ್ಲಡೆ ಕುಲ್ಲಾದ ಇಂಚೆನೆ ಟಿ ವಿ ತುದ್ದು ಡ್ಯಾನ್ಸ್ ಮಲ್ತೊಂತಾಲು ಐದು ಬೊಕ್ಕ ಇನ್ನು ಅಣ್ಣನ ಡ್ಯಾನ್ಸ್ ಕ್ಲಾಸ್ ಸ್ವಾಮಿ ಕೃಪಾ ಪಡೀಲ್ ಅವಳು ಸ್ಟಾರ್ಟ್ ಆಂಡು ಅವು ವೆಸ್ಟರ್ನ್ ಡ್ಯಾನ್ಸ್ ಅಂಚ ಅಲ್ಲಿ ವೆಸ್ಟರ್ನ್ಗೆ ಪಾಡ್ದು ಅಲ್ಲಿನ ಹೈಟ್ ದನೆ ಅಲ್ಲಿನ ಏಜ್ ದನೆ ಪೂರ ಜೋಕುಲು ಮಸ್ತ್ ಇತ್ತೇರು ಅವು ಮಸ್ತ್ ಕೊಡಿಗೆ ಪ್ರೋಗ್ರಾಮ್ ಕೊರೊಂದಿತ್ತ ಅಲ್ಲೊಟ್ಟಿಗೆ ಎಲ್ಲ ಪೋಂದಿತ್ತೆ ಬೊಕ್ಕ ಅಂಚೆನ ಅದು ಅಲ್ಲಿ 6th ಬಂದಾಗ ಭರತನಾಟ್ಯ ಕ್ಲಾಸಿಗೆ ದೇಕ್ ಪಾಡ್ಯಾನ್ ಕಮಲಪಟ್ನದ ಅಡೆ ಪೋದು ಅಲ್ಪ 7th ಭರತನಾಟ್ಯ ಜೂನಿಯರ್ ಮಲ್ತಾಲು ಐಟೆ ಡಿಸ್ಟಿಂಕ್ಷನ್ ಬತ್ತಾಲು ಐದು ಬೊಕ್ಕ SLC ಆ್ಯಂಡ್ 3 years ಬೋರ್ಡು ಬಂಡೇರು ಸೀನಿಯರ್ಗೆ ಬೊಕ್ಕ SLC ಆ್ಯಂಡ್ ಐದು ಬೊಕ್ಕ ಸೈನ್ಸ್ ಎತ್ತೊಂಡಲು ಐದು ಬೊಕ್ಕ ಡಿಸ್ಕಂಟಿನ್ಯೂ ಆ್ಯಂಡ್ ಭರತನಾಟ್ಯ ಬೊಕ್ಕಲ್ಲ ಇಂಚೆನೆ ಡ್ಯಾನ್ಸ್ ವೆಸ್ಟರ್ನ್ ಮಲ್ತೊಂತಾಲು ಭರತನಾಟ್ಯ ಎಲ್ಲ ಪೂರ ಯಾನೊಂಜಿ ಪೀಸ್ಫುಲಿ ಪಿದಾಯ್ಡ್ ಟೆನ್ಷನ್ ಇಜ್ಜಂದೆ ಓಕೆ ಏನೋ ಎನ್ನ ಜೋಕುಲ್ನ ಬಗ್ಗೆ ಒಂಜಿ ಸೆಕೆಂಡ್ ಥಾಟ್ ಬರ್ಪುಜಿ ಎಂಕ್ ಓಕೆ ಅಕುಲ್ ದಾದ ಮಂತೊಂದು ಉಪ್ಪೇರು sometimes I even don't call to ask ಅಕುಲ್ ದಾದ ಮಂತೊಂದು ಉಲ್ಲೆರನ್ because the confidence or I know that okay illadena parents ulleru they are safe and they are completely taken care of. So coming to my mom, so initially ನಾನು ಪುಷ್ ಮಂತಿನೇ ಯಾರು ಸೊ ಪೂರೆಕ್ಲ ಲೈಕ್ ಒಯ್ಕಲ ಆ್ಯಂಡ್ ಒಂಜಿ ಯಾನ್ ಅದ್ರ ಬಗ್ಗೆ ಪನೋಡ ಅಂಡ ಎಲ್ಲಿ ಒಪ್ಪುನಾಗ ಯಾನ್ ಕಾಂಪಿಟೇಷನ್ಸ್ ಪೋನಾಗ ಇವನ್ ದೋ ಇಫ್ ಐ ಡೋಂಟ್ ವಿನ್ ಆರೊಂಜಿ ಟಾಯ್ ಪತ್ತೊಂದು ಬರೋಂದಿತ್ತೆ ರೆಂಕ್ ಆ್ಯಂಡ್ ಶಿ ಯೂಸ್ ಟು ಟೆಲ್ ದಟ್ ಓಕೆ ನಿಕ್ ಪ್ರೈಸ್ ತಿಕ್ಕೊಂಡು ಪನ್ ಸೊ ದ್ಯಾಟ್ ಐ ಡೋಂಟ್ ಲೂಸ್ ಇಂಟ್ರೆಸ್ಟ್ ಇನ್ ಪಾರ್ಟಿಸಿಪೇಟಿಂಗ್ ಆ್ಯಂಡ್ ಆಲ್ ದ್ಯಾಟ್ ಸೊ ಒಂದು ಇಂಚೆನೆ ಪೋಂದಿತ್ತೇನೆ ಪ್ರತಿ ಸಲ ಏನು ಕಾಂಪಿಟೇಷನ್ ಪೋನಾಗ ಏನು ವಿನ್ ಅಂಡ ಇಟ್ಸ್ ಗುಡ್ ಇಜಿಂದ ಶಿ ಯೂಸ್ ಟು ಗೆಟ್ ಒನ್ ಟಾಯ್ ಆ್ಯಂಡ್ ಅವೇನು ಪನೊಂದಿತ್ತೇರು ಒಂದು ನಿನ್ನ ಪ್ರೈಸ್ ನಿಕ್ ತಿಕ್ಕಿನ ಪ್ರೈಸ್ ಒಂದು ಪನ್ ಸೊ ದ್ಯಾಟ್ ಐ ಯೂಸ್ ಟು get motivated with that. ಮಸ್ತ್ ಹಠ ಸ್ವಭಾವ ಪಂಡ ಒಂಜಿ ಅವಡುಂದಾಂಡ ಇನ್ನು ಮಲ್ತದೇ ತೀರೋಡಲ್ಲಿ ಅವು ಮಸ್ತ್ ಟ್ಯಾಲೆಂಟ್ ಅಲ್ಲಿಗೆ ಬೊಕ ಆನ್ ದ ಸ್ಪಾಟ್ ಎಂಚಿನಲ್ಲ ಕೊರಂಡಲ್ಲ ಸ್ಪೀಚ್ ಮಲ್ಪುನ ಪೂರೆಟ್ಲ ದಾಲ ಆಲ್ರೌಂಡರ್ ಪನೊಂತೇರಲ್ಲ ಕಾಲೇಜ್ ವೆಣಪಾಡ್ ಅಲ್ಪ ಫಿಸಿಯೋಥೆರಪಿ ಮಲ್ಪುನ ಅಲ್ಪಲ್ಲ ಪನೊಂದಿತ್ತೇರು ಅಲ್ಲಿ ಎಂಕ್ಲೆ ಮಸ್ತ್ ಕೋಪರೇಟ್ ಮಲ್ಪ ಅಲ್ಲಿ ಬೊಕ ಪೂರೆ ಎಲ್ಲಲ್ಲೇ ತೊಂಪೋದು ಅಲ್ಲ ಕಾಲೇಜಿಗೆ ಒಂಜಿ ಪುದರ್ ಕನಪಲ್ಲ ಅಲ್ಲಿ ಪೂರ ಇತ್ತೆಲ್ಲ NSS ಪ್ರೋಗ್ರಾಮ್ ಆಫೀಸರ್ ಅದು ಮಸ್ತ್ ಎಫರ್ಟ್ ಪಾಡುವಲ್ಲ ಇಟ್ಲ ಇತ್ತ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದುಲ್ಲ ಅಲ್ಲಿ ವೆಣಪ ದೇರ್ಲ ಕಟ್ಟೆ ಯೂನಿವರ್ಸಿಟಿಡು ಬೊಕ್ಕ ಒಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಿಗೆ ಪೋಡು ಬಂಡದು ಮದ್ಮೆ ಬೊಕ್ಕ ಕಂಡ ನೆಡಕ್ಕೆ ನೋಡತ್ತೆ ಫಸ್ಟಿಗೆ ಅಂಚ ಕಂಡ ನೆಡಕ್ಕೆ ಅಂದು ಐದು ಬೊಕ್ಕ ಎಂಕಲೆಲ್ಲ ಪರ್ಮಿಷನ್ ದೆತ್ತೊಂದು ಅಂಚ ಅಲ್ಲಿನ ಎಫರ್ಟ್ ಇಡ ಅಲ್ಲಿ ಎದುರುಪಾಯ ಅಲ್ಲಿ ಬೊಕ್ಕ ಅಲ್ಲಿಗೆ ಇಲ್ಲಲ್ದಕ್ಲ ಸಪೋರ್ಟ್ ಎಡ್ಡೆ ಇತ್ತಂದು ಓಕೆ ಜೋಕುಲ್ಲ ಅಲ್ಲಿಗೆ ಅಡ್ಜಸ್ಟ್ ಆದಿತ್ತ ಎಂಕಲೊಟ್ಟಿಗೆ ಇತ್ತದು ಅಂಚ ಪೂರೆಟ್ಲ ಒಂಜಿ ಸ್ಮಾರ್ಟ್ ಉಲ್ಲಲ್ಲ ಅಲ್ಲಿ and then coming to my dad, he's someone who never said no to anything and dada kenda like no ijji and dada panda like no ijji and because of him currently I'm able to manage everything because in Magyavadu, Magalavadu, they have lot of attachment with my dad because our abroad ditteru nearly 35 to 40 years. Avaine boka due to health issues are return barodandu Kudlagu. Avaine boka like he's at home currently and he's enjoying his time with his grandkids. ಮಸ್ತ್ ಖುಷಿ ಆಪುಂಡು ಐತೆ ನಮ್ಮ ವಾಟ್ಸಪ್ ಸ್ಟೇಟಸ್ ಇಡ್ಪೋಡು ಪಾಡ್ನಾಗ ಅಗ್ಲಿಕ್ಕೆ ಏನೊಂದು ಉಪ್ಪೇರು ಆಯ್ತು ಎಂಕ್ಲೆ ಸೆಂಡ್ ಮಲ್ಪುಲೆ ಪಂಡದು ಮಸ್ತ್ ಜನ ಆಯ್ತು ಎಂಕ್ಲ ಪಿದೆಯರು ಹೊಡಿತಿನಕಲ್ಲ ಪೂರ ತೂಂದುಲ್ಲೇರು ಎಂಕ್ಲ ಕಸಿನ್ ಅಕ್ಲು ಪೂರ ಉಲ್ಲೇರು ಜೋಕುಲು ಅಕ್ಲ ಪೂರ ಎಡ್ಡೆ ಸಪೋರ್ಟಿವ್ ಅದು ಉಲ್ಲೇರು ಬೊಕ್ಕ ಮಸ್ತ್ ಖುಷಿ ಆಪುಂಡು ಫ್ಯಾಮಿಲಿ ಎಲ್ಲ ಖುಷಿ ಅಲ್ಲೊಂಜಿ ಸ್ಟೇಜಿಗೆ ಬತ್ತಲ್ಲ ಎಂಕ್ಲ ಮಲ್ಲಣ್ಣಿ ಮೋಹನ್ ಪಡೀಲ್ ಅರ್ನಾನಿ ಸ್ವಾಮಿ ಕೃಪಾ ಡ್ಯಾನ್ಸ್ ಕ್ಲಾಸ್
ಅರಿಗೆಲ್ಲ ಮಸ್ತ್ ಖುಷಿ ಆತಂಡು ಅಂಚ ಬೊಕ್ಕ ಎಂಕಲ್ಲ ಅಮ್ಮ ತೀರ್ಪೋದಿತ್ತೆ 4 ತಿಂಗಳ ಅಂಡು ಆ ರೀತಿದನ್ನ ಮಸ್ತ್ ಖುಷಿ ಆಯ್ತು ಅವರಿಗೆ ಫೈನಲ್ ವಿನ್ನಾಡ್ ಬರಡಿಂದ ಎಂಕ್ಲೆ ಪೂರ ಆಶೆ ಅಂಚೆ ಎಂಕ್ಲ ಅಮ್ಮನ ಆಶೀರ್ವಾದ ಎಲ್ಲ ಕೇಂದ್ರ ಎಂಕುಲು ಆ್ಯಂಡ್ ಸೊ ಇತ್ತೇನು ದೊಡ್ಡಮ್ಮ ಒಳ್ಳೆಯರು ಎಂಕಲ್ನೊಟ್ಟಿಗೆ ಈವನ್ ಶೀ ಈಸ್ ಅ ಗ್ರೇಟ್ ಸಪೋರ್ಟ್ ಫಾರ್ ಮೀ ಆ್ಯಂಡ್ ಮೈ ಹಸ್ಬೆಂಡ್ ಸೊ ಅವ್ರು ಅಬ್ರಾಡ್ ಡುಪ್ಪುನು ಕತ್ತರ್ಡ್ ಉಳ್ಳೇರು even though he is far, every time aring call mantadenge ಏನೋ ದುಪ್ಪೇರ್ the updates regarding, and especially after seeing me on screen arig interest nalla ಜಾಸ್ತಿ ಆತನ್ like okay next ಆದ ಮನ್ಪುವ ಇಂಚ manage ಮನ್ಪುವ everything he keeps asking all the updates. Having a great support from husband and his family is also a plus point for me. And inik one person that I miss is Dodda. Dodda ತೀರ್ಪೋದು 4 months ಆಂಡು but she was always if like currently ನಮ್ಮ ಫ್ಯಾಮಿಲಿಡ್ I feel like talent is in the blood. ಪ್ರತಿ ಒರಿಲ ಎಂಕ್ಲ ಫ್ಯಾಮಿಲಿಡ್ ಪೂರೆಲ್ಲ ಒಂಜಿ ರೀತಿ ಮಸ್ತ್ ಟ್ಯಾಲೆಂಟೆಡ್ ಆಗಿಲ್ಲೇರು ಎನ್ನ ದೊಡ್ಡಲ ಹರ್ಸೆಲ್ಫ್ ವಾಸ್ ಅ ಸಿಂಗರ್ ಆ್ಯಂಡ್ multi talented arig she would be so proud to see her 2 grandkids like enalla en annalla on screen arini tootverena she would be so proud. ಶಿಫಾಲಿ ಅನ್ನ ಮೆಗ್ದಿನ ಮಗಲು ಅಲ್ಲಿ ಮಸ್ತ್ ಟ್ಯಾಲೆಂಟೆಡ್ ಅಂಚ ಈ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಡ್ ಅಲ್ಲಿ ಜಾಯ್ನ್ ಆಯ್ತು ಬಂದಾಗ ಇಂಕ ಭಾರಿ ಖುಷಿ ಆಡು ಮಾತು ಎಂಗ್ಲ ಫ್ಯಾಮಿಲಿದಾಗಲೇ ಭಾರಿ ಖುಷಿ ಈತೊಂಜಿ ಮುಂದುವರಿಯಲ್ಲ ಅಂತ ನಲ್ಲ ಅಲ್ಲ నేను ಪೂರೆ ಎಪಿಸೋಡ್ ಮಲ್ತೊಂದಿಲ್ಲ ಎಂಕುಲ್ ಮುಂದುವರಿಯಾಡು ಮುಗಿಲ ಮಾರಿಗೆ ರಾಗರತಿಯ ಮುಗಿಲ ಮಾರಿಗೆ ರಾಗರತಿಯ ನಂಜೇರಿತ್ತ ಆಗ ಸಂಜೆಯಾಗಿತ್ತ ಆಗ ಸಂಜೆಯಾಗಿತ್ತ ಡ್ಯಾನ್ಸ್ದು ಖುಷಿ ಆಡು ಮಾತು ಎಂಗೆಲ್ಲ ಆಫೀಸಿದ್ದು ಬರ ಫೋನ್ ಬರ್ತದೆ ಮೆಸ್ಕಾಮ್ ಆಫೀಸ್ ಹಿಡಿತೇನೆ ಅಲ್ತದ್ದು ಬರ ಬರ್ತೀರು ಫೋನ್ ಮಲ್ತ ಬಂಡೇರು ಖುಷಿ ಆಡಿ ಎಲ್ಲ ಡ್ಯಾನ್ಸ್ ತೂತು ಒಂದು ನನ್ನ ಫೈನಲ್ ಡಾಲೊಂಜಿ ವಿನ್ ಆದ ಬರಡು ಒಂದು ಅವೇ ಎಂಕಲ್ನ ಆಶೆ ದೇವರನ ಆಶೀರ್ವಾದ ಏಪಲಲ್ಲಿ ಗುಪ್ಪಾಡು ಮಾತ ಹಿರಿಯಕಲ್ನ ಆಶೀರ್ವಾದ ಎಂಕಲ್ನ ಅಮ್ಮನ ಆಶೀರ್ವಾದ ಮುಖ್ಯ ಎಂಕ್ಲೆ ದಯಪಣ್ಣ ಅಮ್ಮಗ ಒಂಜಿ ಅಲ್ಲಿ ಅರ ಕಲೆಗಾತಿ ಅದು ಅಲ್ಲಿಗೆ ಅರಿಗೆ ಭಾರಿ ಖುಷಿ ಜೋಕುಲ್ ಪೂರ ಕಲೆಟುಲ್ಲ ಮ್ಯೂಸಿಕ್ ಉಡಲ್ಲ ಡ್ಯಾನ್ಸ್ ಉಡಲ್ಲ ಪಂಡದು ಅರ್ನ ಆಶೆ ಈಡೇರ್ನ ಯಾವ ಒಂದು ಇಂದು ಡ್ಯಾನ್ಸ್ ಶೋಗೆ ನಾನು ಪಾರ್ಟಿಸಿಪೇಟ್ ಮಾಡ್ತಿವಾಗ ಮೆನಿ ಪೀಪಲ್ ಕೇಮ್ ಟು ನೋ ದಟ್ ಓಕೆ ನೋ ಯು ಆರ್ ಅ ಡ್ಯಾನ್ಸರ್ ಆ್ಯಸ್ ವೆಲ್ ಬಿಕಾಸ್ ಅವು ಒಂಜನ ಕಾಲೇಜ್ ಡೇಸದ ಬೊಕ್ಕ ಅವು ಒಂಜಿ ಉಂದಾದಿತ್ತನ್ ಲೈಕ್ ತಾದ ಮನ್ಪುನು ಐತ ಬಗ್ಗೆ ಒಂಚೂರು ಇಂಟ್ರೆಸ್ಟ್ ಪೋದಿತ್ತನ್ ಸೊ ಒಂದು ಡ್ಯಾನ್ಸ್ ಶೋ ನಾನು ಮಸ್ತ್ ಥ್ಯಾಂಕ್ಸ್ ಮನ್ಪೆ ಪ್ರಶಾಂತ್ ಸರ್ ಆ್ಯಂಡ್ ಈಸ್ ಟೀಮ್ ಟು ನಮ್ಮ ಟಿ ವಿ ಈ ಥರದ ಆಪರ್ಚುನಿಟಿ ಕೊಡ್ತೀನಕ್ಕೆ ವಿ ಆರ್ ಏಬಲ್ ಟು ಐಡೆಂಟಿಫೈ ಆರ್ ಸ್ಟ್ರೆಂತ್ಸ್ ಇವನ್ ನಾವ್ ಆ್ಯಂಡ್ thanks to the entire team. I hope the best one win and good luck to me as well as to everyone. So engala best korondilla efforts paadondilla alchur injure latal so practice ge onchur banga ondu but nama 100% korpa bandu dhairya undu. Yes, we are very very happy to know that our dearest Shifali ma'am has finally reached the grand finale of Dance Mummy Dance. She has always been an inspiration to all of us, may it be the culturals or sports or whatever it be. She is someone we have always looked up to. So we are very eager to hear the announcement of her as being the winner of Dance Mummy Dance. So all the best to ma'am from the entire NAMMA Physiotherapy College. All the best, Shifali. Dance,
ಯಾನ್ ಪ್ರಿಯಾಂಕಾ ಯಾನ್ ಎಲ್ಲೆಡ್ದೆ ಡಾನ್ಸರ್ ಪಂಡ ಅಲ್ಪ ಒಂಜಿ ಭರತನಾಟ್ಯ ಕ್ಲಾಸ್ಗೆ ಪೋಂದಿತ್ತೆ. ಸೊ ಕ್ಲಾಸಿಕಲ್ ಡ್ಯಾನ್ಸ್ ಪಂಡ ಎನ್ನ ಒಂಜಿ ಝೋನ್ ಒಂದು ಪನೊಲಿ ಐಟ್ ಟ್ರೈನ್ ಆತೆ 10 years ಟ್ರೈನಿಂಗ್ ದೆತೊಂದು ಬೊಕ್ಕ ಕಾಲೇಜ್ದ ಬೊಕ್ಕ ಕಂಟಿನ್ಯೂ ಮಲ್ಪೆರ ಆಯ್ಜಿ. ಬಟ್ ಆ ಪ್ಯಾಷನ್ ಡ್ಯಾನ್ಸ್ ಗುಪ್ಪುನ ಪ್ಯಾಷನ್ ಅಂಚೆನೆ ಒರಿಂಡು ಕಾಲೇಜ್ ಟೈಮಡ್ ಆ್ಯಂಡ್ ಸ್ಕೂಲ್ ಟೈಮಡ್ ಓಲ್ಲ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಇತ್ತಂಡು ಪಂಡ ಯಾನಲ್ಪ ಇತ್ತೊಂದಿತ್ತೆ ಕಾಂಪಿಟೇಷನ್ಸ್ ಆವಡ್ ಎನಿ ಪ್ರೋಗ್ರಾಮ್ ಆವಡ್ ಮಾತು ಇಟ್ಲ ಇನ್ವಾಲ್ವ್ಮೆಂಟ್ ಇತ್ತಂಡೆನ್ನ ಆ್ಯಂಡ್ ಪನ್ಲೆಕ್ಕನೆ ಅವೇ ಇನ್ ಬಿಟ್ವೀನ್ ಗ್ಯಾಪ್ ಆ್ಯಂಡ್ ಡ್ಯಾನ್ಸ್ದ ಟ್ರೈನಿಂಗ್ ದೆತೊಂದಿತ್ತಿಜಿ. ಬಟ್ ಸ್ಟಿಲ್ ಕಾಲೇಜ್ಡ್ ಪರ್ಫಾರ್ಮ್ ಮಲ್ತೊಂದಿತ್ತೆ. ಈವನ್ ಎನ್ನ ಪೋಸ್ಟ್ ಗ್ರಾಜುಯೇಷನ್ ಟೈಮ್ಡ್ಲ ಪರ್ಫಾರ್ಮ್ ಮಲ್ತೆ. ಬೊಕ್ಕ ಯಾನ್ ಪನೋಡು ಎನ್ನ ಬಗ್ಗೆ ಪನೋಡು ಪಂಡ ಯಾನ್ ಎನ್ನ ಪ್ರೊಫೆಷನ್ ಐ ಆಮ್ ಅ ಟೀಚರ್. ಟೀಚಿಂಗ್ ಪ್ರೊಫೆಷನ್ ಎಡ್ಲ ಡೆಫಿನೆಟ್ಲಿ ಎನ್ನ ಈ ಡ್ಯಾನ್ಸ್ ಜರ್ನಿ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತಂಡೆ. ದಾಯಕ್ ಪಂಡ ಜೋಕ್ಲೆಗ್ ಟೀಚರ್ ಪಂಡ ಕುಲುಗೆ ಮಾತ ಟ್ಯಾಲೆಂಟ್ಲ ಉಪ್ಪೋಡು. ಸೊ ಈ ಡ್ಯಾನ್ಸಿಂಗ್ ಟ್ಯಾಲೆಂಟ್ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತಂಡೆ. ದಾಯಗ್ ಪಂಡ ಜೋಕ್ಲೆನ್ ಟ್ರೈನ್ ಮಲ್ಪುನು ವಾಂಡ ಪ್ರೋಗ್ರಾಮ್ ಇತ್ತಂಡ ಅಕುಲೆ ಕಲ್ಪಾವನ ಆವಡ್. ಸೊ ಒಂದು ಮಾತ ಒಂಜಿ ರೆಸ್ಪಾನ್ಸಿಬಿಲಿಟೀಸ್ ತಿಕ್ಕೊಂದಿತ್ತಂಡು. ಅಂಚಾದ್ ಆ ವಿಷಯಡ್ ಐ ಆಮ್ ಥ್ಯಾಂಕ್ಫುಲ್ ಟು ಗಾಡ್. ದಾಯಕ್ ಪಂಡ ಎಂಕ್ ಒಂಜಿ ಈ ಪ್ಯಾಷನನ್ನು ಕಂಟಿನ್ಯೂ ಮಲ್ಪೆರೆ ಒಂಜಿ ದಾದ ಪನ್ಪಿನಿ ಧೈರ್ಯ ತಂಡ ಒಂಜಿ ಸ್ಟೇಜ್ನ ಮಾತ ಕಡೆ ಇಟ್ಲ ಕ್ರಿಯೇಟ್ ಮಲ್ತು ಕೊಡ್ತೇರು. ಯಾನ್ ಶಕ್ತಿ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಟೀಚರ್ ಆದ ವರ್ಕ್ ಮಲ್ತೊಂದುಲ್ಲೆ. ಶಕ್ತಿ ಸ್ಕೂಲ್ದ ಬಗ್ಗೆ ಪನೋಡಾಂಡ ಅಲ್ಪದ ಮ್ಯಾನೇಜ್ಮೆಂಟ್ ನಮ್ಮ ಪ್ರಿನ್ಸಿಪಲ್ ಮ್ಯಾಮ್ ಬೊಕ್ಕ ಎನ್ನ ಕಲೀಗ್ಸ್ ಎನ್ನ ಫ್ರೆಂಡ್ಸ್ ಮಾತ ಮಸ್ತ್ ಸಪೋರ್ಟಿವ್. ನಮ್ಮ ಪ್ರಿನ್ಸಿಪಲ್ ಮ್ಯಾಮ್ನ ಬಗ್ಗೆ ಪನೋಡಾಂಡ ಆರೆಗ್ ಇಂಚಿನ ಮಾತ ಆರ್ಟ್ ವರ್ಕ್ ಆರ್ಟಿಸ್ಟಿಕ್ ವರ್ಕ್ ಬೊಕ್ಕ ಇಂಚಿನ ಡಾನ್ಸ್ ಸಿಂಗಿಂಗ್ ಮಾತ ಮಸ್ತ್ ಅರೆಗೆ ಇಷ್ಟ. ಶಿ ಸಪೋರ್ಟ್ಸ್ ಎವ್ರಿಥಿಂಗ್. ಅರೆಗೆ ಏಪ ವಿಷಯ ಗೊತ್ತಾಂಡು ಇಂಚೆಂಚಾನ್ ಸೆಲೆಕ್ಟ್ ಆತೆ ಪಂಡ ಶಿ ವಾಸ್ ಟೂ ಹ್ಯಾಪಿ. ಅರೆಗೆ ಮಸ್ತ್ ಖುಷಿ ಆಂಡ್ ಏನನ್ ಹಗ್ ಮಲ್ತು ಪಂಡೆರ್ ಓಕೆ ನೈಸ್ ಯು ಗಾಟ್ ಸೆಲೆಕ್ಟೆಡ್. ದಾದ ಸಪೋರ್ಟ್ ಬೋರ್ಡ್ ಇತ್ತಂಡಲ್ಲ ಪನ್ನಂದು ಪಂಡೆರ್. ಈವನ್ ನಮ್ಮ ಮ್ಯಾನೇಜ್ಮೆಂಟ್ಲ ಅಂಚನೆ ಎಂಕ್ ಪ್ರಾಕ್ಟೀಸ್ ಟೈಮಡ್ ಎಂಕ್ ಒಂಜಿ ಹಾಲ್ ಬೋರ್ಡ್ ಇತ್ತಂಡು. ಸೊ ಯಾನೊಂಜಿ ಮ್ಯಾನೇಜ್ಮೆಂಟ್ಡ ಪಾತೆರಿಯೆ ನಮ್ಮ ರಮೇಶ್ ಸರ್ ಉಲ್ಲೇರು ಬೊಕ್ಕ ಕೆಸಿ ನಾಯಕ್ ಸರ್ ಡಾಕ್ಟರ್ ಕೆಸಿ ನಾಯಕ್ ಸರ್ ನಮ್ಮ MD ಸರ್ ಅಡ ಪಾತೆರ್ನಾಗ ಅಕು ಲೈಕ್ ದಾಲಕ್ಕೆ ಏನಂದು ಓಕೆ ಪ್ರಾಕ್ಟೀಸ್ ಗತೆ ಪೋಲೆ ನಿಕುಲ್ ಪ್ರಾಕ್ಟೀಸ್ ಮಲ್ಪ್ಲೆ ದಾಲ ತೊಂದರೆ ಇಜ್ಜಿ ಪಂಡು ಅವಲೊಂಜಿ ಪರ್ಮಿಷನ್ ಕೊರಿಯರು. ಸೊ ಐಕ್ಲ ಥ್ಯಾಂಕ್ ಯು ಬಿಕಾಸ್ ಅಲ್ಪಲ ವರ್ಕಿಂಗ್ ಪ್ಲೇಸ್ ಇಡ್ಲ ಸಪೋರ್ಟ್ ಬೋರ್ಡ್ ಏಜಂಡ ವರ್ಕಿಂಗ್ ಪ್ಲಸ್ ಇಂದೇನು ಬ್ಯಾಲೆನ್ಸ್ ಮಲ್ಪರೆ ಮಸ್ತ್ ಕಷ್ಟ. ಏಪ ನಮಕ್ ವರ್ಕಿಂಗ್ ಪ್ಲೇಸ್ ಇಡ್ಲ ಸಪೋರ್ಟ್ ಇಪ್ಪುಂಡು ದೆನ್ ಓನ್ಲಿ ಇಟ್ ಈಸ್ ಪಾಸಿಬಲ್ ಐ ಫೀಲ್. ಸೊ ಐಕೋಸ್ಕರ ಶಕ್ತಿ ಎಜುಕೇಷನ್ ಟ್ರಸ್ಟ್ಗೆ ಥ್ಯಾಂಕ್ ಯು. ನಮಸ್ತೆ, ನಾನು ಬಬಿತಾ ಸೂರಜ್, ಪ್ರಿನ್ಸಿಪಲ್ ಆಫ್ ಶಕ್ತಿ ರೆಸಿಡೆನ್ಷಿಯಲ್ ಸ್ಕೂಲ್. ನಮ್ಮಲ್ಲಿ ಪ್ರಿಯಾಂಕಾ ರೈ ಟೀಚರಾಗಿ ಕೆಲಸ ಮಾಡ್ತಾ ಇದ್ದಾರೆ, ಹೈಸ್ಕೂಲ್ ಮ್ಯಾಥ್ಸ್ ಟೀಚರ್ ಆಗಿ. ಅವರು ನಮ್ಮ ಟಿವಿಯ ಡಾನ್ಸ್ ಮಮ್ಮಿ ಡಾನ್ಸ್ ಕಾಂಪಿಟೀಷನಲ್ಲಿ ಸೆಲೆಕ್ಟ್ ಆಗಿ ಅವರ ಜರ್ನಿಯನ್ನು ನಾನು ನೋಡಿದ್ದೇನೆ. ಅವರ ಬೇರೆ ಬೇರೆ ಸೀಸನ್ಸನ್ನು ಅವರು ಯಾವ ರೀತಿ ಅದರಿಂದ ಇವಾಲ್ವ್ ಆಗಿ ತುಂಬ ಚೆನ್ನಾಗಿ ಒಂದು ಡ್ಯಾನ್ಸರ್ ಆಗಿ ಬಂದಿದ್ದಾರೆ. ಆಲ್ರೆಡಿ ಅವರು ಒಳ್ಳೆಯ ಒಂದು ಡ್ಯಾನ್ಸರ್, ಭರತನಾಟ್ಯಂ ಡ್ಯಾನ್ಸರ್. ನಮ್ಮಲ್ಲಿರುವಂತಹ ಕಾರ್ಯಕ್ರಮಗಳನ್ನು ನಮ್ಮ ಮಕ್ಕಳನ್ನೆಲ್ಲ ತುಂಬ ಚೆನ್ನಾಗಿ ಟ್ರೈನ್ ಮಾಡ್ತಾರೆ. ಶಿ ಈಸ್ ಅ ವೆರಿ ಡೆಡಿಕೇಟೆಡ್ ಟೀಚರ್, ತುಂಬ ಹಂಬಲ್ ಪರ್ಸನ್. ಮತ್ತು ಒಳ್ಳೆಯ ಒಂದು ಡ್ಯಾನ್ಸರ್ ಆಗಿ ಈಗ ಒಂದು ಅವಕಾಶವನ್ನು ನಮ್ಮ ಟಿ ವಿ ಕಲ್ಪಿಸಿಕೊಟ್ಟಿದೆ. ಯಾಕಂದರೆ ಯಂಗ್ಸ್ಟರ್ಸಿಗೆ ಅವಕಾಶಗಳು ಸಿಗ್ತದೆ. ಒಂದು ಸಲ ಮದುವೆ ಆಗಿ ಮಕ್ಕಳೆಲ್ಲ ಆದಮೇಲೆ ಮತ್ತೆ ಅವಕಾಶ ಸಿಕ್ಕಿ ಈ ಥರ ಅವರ ಟ್ಯಾಲೆಂಟನ್ನು ಎಕ್ಸಿಬಿಟ್ ಮಾಡಲಿಕ್ಕೆ ಈ ಒಂದು ನಮ್ಮ ಟಿ ವಿಯ ಈ ಒಂದು ಪ್ರೋಗ್ರಾಮ್ ತುಂಬ ಚೆನ್ನಾಗಿ ಇವರಿಗೆ ಹೆಲ್ಪ್ ಮಾಡ್ತಾ ಇದೆ. ಅವರಿಗೆ ಫೈನಲಿಸ್ಟ್ ಆಗಿ ಸೆಲೆಕ್ಟ್ ಆಗಿ ಅವರ ಫಿನಾಲೆ ಇನ್ನೂ ಆಗಲಿಕ್ಕೆ ಬರ್ತಾ ಇದೆ, ಅವರ ಪ್ರಿಪ್ರೇಷನ್ಸು ನಡೀತಾ ಇದೆ. ಸೊ ಅವರು ಫೈನಲಿಸ್ಟ್ ಆಗಿ ಅವರು ಹೊರಬರಲಿ, ಅವರು ವಿನ್ನರ್ ಆಗಿ ಬರಲಿ ಅಂತ ನಾನು ಆಶಿಸ್ತಾ ಇದ್ದೇನೆ. ಆಲ್ ದ ಬೆಸ್ಟ್ ಟು ಪ್ರಿಯಾಂಕಾ. ಪ್ರಿಯಾಂಕಾ ಅವರು ನಮ್ಮ ಶಕ್ತಿ ರೆಸಿಡೆನ್ಷಿಯಲ್ ಶಾಲೆಯ ಅಧ್ಯಾಪಕಿಯಾಗಿ ನಮ್ಮೆಲ್ಲರೊಂದಿಗೆ ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಅವರು ಮ್ಯಾಥ್ಸ್ ಟೀಚರ್ ಆಗಿ ಇಲ್ಲಿ ವೃತ್ತಿಯನ್ನು ನಿರ್ವಹಿಸ್ತಾ ಇದ್ದಾರೆ. ಅವರು ನಮ್ಮ ಶಾಲೆಯಲ್ಲಿ MCA ಕೆಲವು ಕಾರ್ಯಕ್ರಮಗಳಲ್ಲಿ MC ಆಗಿ ಕಾರ್ಯಕ್ರಮವನ್ನು ನಿರ್ವಹಿಸ್ತಾ ಇದ್ದಾರೆ. ಮತ್ತು ನೃತ್ಯಗಾರ್ತಿಯಾಗಿ ಮಕ್ಕಳಿಗೆ ಆ್ಯನ್ಯುವಲ್ ಡೇಗಳಲ್ಲಿ ಅವರಿಗೆ ಕಲಿಸ್ತಾ ಇದ್ದಾರೆ. ಸೊ ನಮಗೆ ಅವರ ಬಗ್ಗೆ ತುಂಬ ಹೆಮ್ಮೆ ಅಂತ ಅನ್ನಿಸ್ತಾ ಇದೆ. ಮತ್ತು ಒಳ್ಳೆ ಮ್ಯಾಥ್ಸ್ ಟೀಚರ್ ಅಂತೇಳಿ ಸಹ ನಾವು ಅವರ ಅಭಿಪ್ರಾಯ ಪಡ್ತಾ ಇದ್ದೇವೆ. ಮತ್ತು ಈಗ ನೃತ್ಯ ಕಾರ್ಯಕ್ರಮದಲ್ಲಿ ಫೈನಲ್ಸಿಗೆ ಅವರು ಸೆಲೆಕ್ಷನ್ ಆಗಿದ್ದಾರೆ. ನಮಗೆ ತುಂಬ ಸಂತೋಷದ ವಿಷಯ. ನಮ್ಮ ಪ್ರಿಯಾಂಕಾ ಅವರು
ನಮ್ಮ ಟಿ ವಿಯ ರಿಯಾಲಿಟಿ ಶೋ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಲ್ಲಿ ಅಂತಿಮ ಮಟ್ಟದಲ್ಲಿ ಅವರು ಸೆಲೆಕ್ಷನ್ ಆಗಿದ್ದಾರೆ. ನಮಗೆ ಇದು ಹೆಮ್ಮೆಯ ವಿಷಯ. ನಾವೆಲ್ಲರೂ ತುಂಬು ಹೃದಯದಿಂದ ಅವರಿಗೆ ಅಭಿನಂದನೆಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಅವರು ವಿನ್ ಆಗಿ ಬರಲಿ ಅಂತೇಳಿ ನಾವು ಆಶಿಸ್ತಾ ಇದ್ದೇವೆ. ಟಿ ವಿ ಥ್ರೂ ತೂದೆ ಎನ್ನ ವರ್ಕಿಂಗ್ ಪ್ಲೇಸ್ ಮಸ್ತ್ ಜನ ಬತ್ತ ಕೇಂಡೇರು. ಈವನ್ ಎನ್ನ ಸ್ಟೂಡೆಂಟ್ಸ್ನ ಕುಲೆಗಂತೂ ನಾನು ಪಂಡೆ ಎತ್ತಿಜಿ ಬತ್ತ ಕೇಂಡೇರು ಮ್ಯಾಮ್ ಏರಿಂದಟಿ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲಾರ ಅಕುಲ್ಲನೆ ರೆಸ್ಪಾನ್ಸ್ ಅಕುಲು ತೂದು ಅವು ಜಸ್ಟ್ ನಮ್ಮ ಟಿ ವಿನ ತೂದು ಆಯ್ನ ಅಕುಲ ಐಡೆಂಟಿಫೈ ಮಲ್ತೇರಿ ಆನ್ ಪರ್ಫಾರ್ಮ್ ಮಲ್ದೆ ಅಂದು. ಸೊ ಅಕುಲೆಗೆ ಮಸ್ತ್ ಖುಷಿ ಅಂಡ್ ಅಕುಲೇ ಬತ್ತ ಪಾತೇರಿಯರು. ಬೊಕ್ಕ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಬಗ್ಗೆ ಪನೋಡು ಪಂಡ ಎನ್ನ ಬಾಲೆ 1 year ಉಪ್ಪುನಗನೆ ಎಂದೆತ ಬಗ್ಗೆ ಹೆಂಗೆ ಗೊತ್ತಾದಿತ್ತಂಡು. ಬಟ್ ಆಲೆ ಮಸ್ತ್ ಎಲ್ಯ ಬೊಕ್ಕ ಅವು ಪಾಸಿಬಲ್ ಅತ್ತಂದೆನ್ನೆ ನಾಲೇನು ಬುಡ್ದು ಪ್ರಾಕ್ಟೀಸಿಗೆ ಬರ್ಪುನ ಮತ್ತು ಅವು ಎನ್ನೇರು ದಾವಂದಂದು ನೆಂತಿತ್ತೆ. ರೈಟ್ ನೌ ಶೀ ಈಸ್ 7 years old. ಅಪ್ಪಗ ಎಂಚೆ ಎಂಕ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಗೊತ್ತಾಂಡು ಪಂಡ ಯಾನ್ ಒಂಚು ದಿನ ಅಡ್ವರ್ಟೈಸ್ಮೆಂಟ್ ನಮ್ಮ ಟಿ ವಿ ಚಾನಲ್ ಜಸ್ಟ್ ತೂವೊಂದುಪ್ಪುನಾಗ ಐತೆ ಆಡಿಷನ್ದು ಅಡ್ವರ್ಟೈಸ್ಮೆಂಟ್ ಬತ್ತಿತ್ತಂಡು. ಯೂಶ್ವಲಿ ದುಂಬು ಮಾತು ಎನ್ನ ಫ್ಯಾಮಿಲಿ ಮೆಂಬರ್ಸೇ ಪನೊಂದಿತ್ತೇರು ದಾಯಗ್ ಟ್ರೈ ಮಲ್ಪುಜ ನಿಕ್ಕೈಕ್ ಪೋಲ್ ಎತ್ತ ಪಂಡು. ಬಟ್ ಯಾನಪ್ಪಗ ಬೊಡ್ಚಿ ಅವು ಮತ್ತೆ ಎನ್ನೇರು ದಾವಂದು ಮತ್ತು ಅಂಚೆ ಮತ್ತು ಪನೊಂದಿತ್ತೆ. ಬಟ್ ಆ ದಿನ ಎಂಕ್ ದಾದ ಗೊತ್ತಿಚ್ಚಿ ಯಾನ್ ಇನಿಷಿಯೇಟಿವ್ ದೆತ್ತೊಂದು ಯಾನ್ ಪಂಡೆ ಓಕೆ ಇಂಚ ಆಡಿಷನ್ ಬರೋನುಂಡು ದಾದ ಮಲ್ಪುನೊಂದು ಜಸ್ಟ್ ಪಂಡೆ ಇಲ್ಲ ದಾಕುಲೆ ಅಪ್ಪಗ ಅಕ್ಕುಲ್ ಪಂಡೇರು ಟ್ರೈ ಮಲ್ಪುಲ ಎಂತೂ ಆಡಿಷನ್ ದುಂಬು ಮಾತನಿಗೆ ಗೊತ್ತಾವಂದಿತ್ತು ಚಿತ್ತೆ ಗೊತ್ತಾತಂಡು ಆಡಿಷನ್ ಬರೋನುಂಡು ಬಾಲೆಲ್ಲ ಮಲ್ಲಾತಲ್ಲ. ಸೊ ಯು ಕ್ಯಾನ್ ಟ್ರೈ ಇಂದು ಪಂಡೇರು ಲಾಸ್ಟ್ ಮಿನಿಟ್ ಮುಟ್ಟಲ್ಲ ಪೋಪಿನ ಬೊಡ್ಚ ಪಂಡ ಒಂಜಿ ಕನ್ಫ್ಯೂಷನ್ ಡೇ ಇತ್ತೆ. ಬಟ್ ಎನಿ ಹೌ ಒಂಜಿ ಆ ಒಂಜಿ ದಾದ ಪನ್ಪಿ ಲಾಸ್ಟ್ ಮಿನಿಟ್ ಪ್ರಾಕ್ಟೀಸ್ ಮಲ್ತು ಪೋಯೆ ಆಡಿಷನ್ ಟೈಮ್ ಮಸ್ತ್ ಪೋಡಿಗೆಲ್ಲ ಇತ್ತಂಡು ತುಕ ಒಂಜಿ ಟ್ರೈ ಮಲ್ಪುಗ ಅಂದು ಪೋಯಿ ನಾವು ಸೆಲೆಕ್ಟ್ ಆಯೆ. ಫಸ್ಟ್ ರೌಂಡ್ ಕೊರಿಯೋಗ್ರಾಫರ್ ಇತ್ತೀಚೆರು ಯಾನ್ ಎನ್ನನೇ ಒಂಜಿ ಸಿಂಪಲ್ ಕೊರಿಯೋಗ್ರಾಫಿ ಮಲ್ತದು ಪೋದಿತ್ತೆ. ಆಫ್ಟರ್ ದ್ಯಾಟ್ ಎಂಕ್ ಗೊತ್ತಾಂಡು ಪಂಡ ನಮ್ಮ ಕೊಂಚ ಕೊರಿಯೋಗ್ರಾಫರ್ ಬೋರ್ಡು ಕರೆಕ್ಟಾದ ಗೈಡ್ ಮಲ್ಪುನಕುಲು ಏರಾಂಡ ಬೋರ್ಡು ನಮ್ಮನ್ನು ಟ್ರೈನ್ ಮಲ್ಪುನಕುಲು ಬೋರ್ಡು ಪಂಡು. ಸೊ ಐಕೋಸ್ಕರ ಚರಣ್ ಸರ್ ಅಂದು ಪಂಡು ಕೊರಿಯೋಗ್ರಾಫರ್. ನಮಸ್ಕಾರ ಮಾತಿರಗ್ಲ ಯಾನ್ ಚರಣ್ ಕುಮಾರ್ ದಿ ನ್ಯೂ ಓಷನ್ ಕಿಸ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ದ ಕೊರಿಯೋಗ್ರಾಫರ್ ಬಗ್ಗೆ ಕೋಆರ್ಡಿನೇಟರ್ ಅದುಲ್ಲ. ಸೊ ಎನ್ನ ಕಂಟೆಸ್ಟೆಂಟ್ ಪ್ರಿಯಾಂಕ ರೈ ಅರೆಗೆ ಟ್ರೈನ್ ಮಲ್ತಂದಿಲ್ಲ. ಫಸ್ಟ್ ರೌಂಡ್ ಅವು ಕ್ಯಾರೆಕ್ಟರ್ ರೌಂಡ್ ಇತ್ತಂಡು. ಸೊ ಆ ರೌಂಡ್ ಯಾನ್ ಬಾಹುಬಲಿ ಮೂವಿದ ಬಾಹುಬಲಿನ ಅಮ್ಮನ ಪಾತ್ರ ಮಲ್ತಿತ್ತೆ. ಸೊ ಕ್ಯಾರೆಕ್ಟರ್ ಸೊ ಐಟ್ ಆರೆಂಚ್ ಮಿಡ್ಲ್ ಡ್ಯಾನ್ ಕೆಲವು ಕ್ರಂಪಿಂಗ್ ಸ್ಟೆಪ್ ಆಡೆ ಬಟ್ ಅರೆ ಕ್ರಂಪಿಂಗ್ ಸೂಟ್ ಆಯ್ಜಿ. ಸೊ ಜಡ್ಜಸ್ ಹೆಂಗೆ ಕಮೆಂಟ್ ಮಲ್ತೇರು ಅರೆಗ ವೆಸ್ಟರ್ನೈಸ್ ಸ್ಟೆಪ್ಸ್ ಅರೆಗೆ ಸೂಟ್ ಆಯ್ಜಿ. ಬಟ್ ಅದರ್ವೈಸ್ ಅವ್ರನ್ನ ಕಾಸ್ಟ್ಯೂಮ್ ಆವಡು ಅವ್ರನ್ನ ಸ್ಟೈಲಿಗೆ ಐಕೊಂಚ ಎಡ್ಡೆ ಅಪ್ರಿಷಿಯೇಷನ್ ತಿಕ್ಕನು ಮಸ್ತ್ ಖುಷಿ ಆಂಡ್ ಒಂದು ಚಾಲೆಂಜಿಂಗ್ ರೋಲ್ ಒಂದು ಪನೊಲಿ ಯಾನ್ ಅಂಚಿನ ಒಂಜಿ ರೋಲ್ ಮಲ್ತಿತ್ತಿಜಿ ಬಿಕಾಸ್ ಆ ಒಂಜಿ ಸ್ಟೇಜ್ನ ಎಂಕ್ ಕ್ರಿಯೇಟ್ ಮಲ್ತು ಕೊರಿಯರ್ ಅಲ್ಪ ನಮ್ಮ ಟಿ ವಿ ಆ ಒಂಜಿ ಮಸ್ತ್ ಖುಷಿ ಆಂಡ್ सब इसको करते प्रणाम.
everything is nice. Thought eddettundu, presentation eddettundu, costume edundu. Trio round ittundu, choreographer with family member and the contestant. So aitlанчене ದಾದ and mistakes malte previous round ainat correct maltoneretuye with the help of the choreographer as well as judges comments must help maltene kalpayanan ದಾದ ಕರೆಕ್ಷನ್ ಎನ್ನ ಡಾನ್ಸಿನ ಕರೆಕ್ಷನ್ ಮಲ್ತೋನೆರೆ ಟ್ರಯೋ ರೌಂಡು ಅವ್ರನ್ನ ಫ್ಯಾಮಿಲಿ ಮೆಂಬರ್ ಪ್ಲಸ್ ಎನ್ನ ಕೊರಿಯೋಗ್ರಾಫರ್ ರೌಂಡ್ ಇತ್ತು. ಸೊ ಎನ್ನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ನಾನು ಟ್ರೈನ್ ಮಲ್ತೆ. ಸೊ ಐಟ್ ಹಾಕಲು ಆ್ಯಕ್ಚುಲಿ ಎಡ್ಡೆ ಮಲ್ದೇರು ಎಡ್ಡೆ ಕಮೆಂಟ್ಲ ತೆಗೆದನು. ಬಟ್ ಕಾಸ್ಟ್ಯೂಮ್ ಡೇಂಕ್ಲೆ ಒಂಚೂರು ಇಂಡೋ ಸ್ಟೈಲ್ ಡ್ಯಾನ್ ಕಾಸ್ಟ್ಯೂಮ್ ಪಡ್ತಾರೆ. ಮಿಡ್ಲ್ ಡೇಂಕ್ಲೆ ಕೆಲವು ವೆಸ್ಟರ್ನೈಸ್ ಸ್ಟೆಪ್ಸ್ ಕೈಗೆ ಸೂಟ್ ಆಯ್ಜಿ ಬಟ್ ಸ್ಟಿಲ್ ಮಲ್ಲೆಜ್ಜಿ ಐಟ್ಲೆ ಎಂಕ್ಲೆಗೆ ಅಪ್ರಿಷಿಯೇಟ್ ಮಲ್ತೇರು. Overall act, presentation award, movements award pura beautifully done. Support ad onji pillars laka battere assistant choreographer boka irna cousin ad. Semi finale ge group round ittande celebration round aik nama ಗಣೇಶೋತ್ಸವದ celebration da malta. So ಗಣಪತಿನ ಕಾನ್ಸೆಪ್ಟ್ ದೆತೊಂದು. ಸೊ ಅರ್ನ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುಂಡು ಪಂಡ್ ಐನೊಂಜಿ ನೆಂತದು ನಮ್ಮ ಮಾತರ್ಲ ಡಿಸೈಡ್ ಮಲ್ತ ಗಣೇಶೋತ್ಸವದ ಸೆಲೆಬ್ರೇಷನ್ದ ಮಲ್ಪುಗಾಂದು. ಸೊ ಇಟ್ ಮಸ್ತ್ ದಾದಪ್ಪ ನೋಡಂಡ ಎನ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಪಂಡ ಸೆಲೆಬ್ರೇಷನ್ ರೌಂಡ್ದ ಪರ್ಫಾರ್ಮೆನ್ಸ್ ಅಂದೆ ಇವನ್ ಜಡ್ಜಸ್ ಪಂಡೆರೆ ಎಂಕ್ ಮಸ್ತ್ ಖುಷಿಯಾದಿತ್ತುಂಡು. Priyanka, amazing. You felt that Ganpati Parba avondundu stage ed pandan. Every dancer, everyone was celebrating. ಏತ್ ಕಷ್ಟ ಅಂಡ್ ಏತ್ ಇಷ್ಟ ಅಂಡ್ ಇಷ್ಟ ಇತ್ತಿನ ಕಾರಣ ಕಷ್ಟ ಅಂಡೆಲ್ಲ ಮಲ್ಪೆರ ಅಂಡ್ ಐಸವಸ್ ಓಕೆ. ಸೆಮಿಫೈನಲ್ ರೌಂಡ್ ಎಂಕ್ ಸ್ಟ್ಯಾಂಡಿಂಗ್ ಓಷನ್ ತಿಕ್ಕಂದ ಪಂಡ ಯಾನ್ ಅರ್ನ ದಾದ ಕಮೆಂಟ್ ತಿಕ್ಕಂದ ಅರ್ನ ದಾದ ಲೂಕ್ ಪಾಯಿಂಟ್ ಉಂಡು ಆ ಲೂಕ್ ಪಾಯಿಂಟ್ ನಾನು ಅವ್ನು ಪ್ಲಸ್ ಮಲ್ತೆ. ಸೊ ಆರ್ಲ ಏನೊಟ್ಟಿಗೆ ಪ್ಲಸ್ ಅದೇ ಅಲ್ತೇರು. ಸೊ ಲಾಸ್ಟ್ ಮೂಮೆಂಟ್ ಎಂಗ್ಲಿಗೆ ಅಂಚಿಂಚು ಗ್ರೂಪ್ದ ವೈಸ್ಲ ಎಂಗ್ಲ ಅಂಚಿಂಚು ಉಂದಾಂಡು ಪಂಡ ಒಂದು ಸ್ಟೂಡೆಂಟಿಗೆ ಬರ್ರಾಯ್ಜಿ ಪತ್ತೆರಾಯ್ಜಿ. ಸೊ ಯಾನೇ ಜತ್ತೆ ಲಾಸ್ಟಿಗೆ ಬಟ್ ಸ್ಟಿಲ್ ಎಂಕ್ ಪೂರ ಸಪೋರ್ಟ್ ಮಲ್ತೀರ ಆ ಟೈಮ್ ಬಂದು ನಮ್ಮ ಟಿವಿಲ ಸಪೋರ್ಟ್ ಮಲ್ತೀನಿ. ಇವನ್ ಎನ್ನ ಕೋ ಡ್ಯಾನ್ಸಸ್ ಎಡ್ಡೆ ಸಪೋರ್ಟ್ ಮಲ್ತೀರು ಅಕ್ಲಿಗೆ ನಾನು ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. irna entire team ga. Oh, thank you so much. Thank you. But ಆ ರೌಂಡ್ ಫೈನಲ್ ಸೆಮಿಫೈನಲ್ ರೌಂಡ್ ಎಂಕು ಎತ್ತು ಟಕ್ಕರ್ ಇತ್ತನ್ ಪಂದಂಡ ಏನು ಆದಿನ ಎನ್ನ ದಾದ ಟ್ಯಾಲೆಂಟ್ ಉಂಡು ಅದು ತೋಜೋಡೆ ಪಂದಿತ್ತು ದೇಪಂಡ ಒಂಜಿ ಜನ ಮಿಸ್ಸಿಂಗ್ ಪ್ಲಸ್ ಸ್ವಲ್ಪ ಪ್ರಾಪ್ಸ್ ಸೆಟ್ ಆತಿಜಿ ಪೂರಾ ಜಂಜಾಟ ಬಟ್ ಸ್ಟಿಲ್ ಎಂಗ್ಲ ಅವನು ಫೇಸ್ ಮಲ್ತದೆ ಎಂಗ್ಲ ಅವನು ತೋಜದ ಕೋರಿಯ. ಸೊ ಎಂಗ್ಲ ಸ್ಟ್ಯಾಂಡಿಂಗ್ ಕ್ವಶನ್ ತಿಗಿನ್ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಫ್ಯಾಮಿಲಿ ಮೋರ್ ಇಂಪಾರ್ಟೆಂಟ್ಲಿ ಮೈ ಫ್ಯಾಮಿಲಿ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುನ ಫ್ಯಾಮಿಲಿ ಉಂಡು ಇತ್ತೆ ಅನ್ ಮೂಲ್ಕುಲ್ದು ಪಾತೆರೆ ಪಂಡಲ ದಿಸ್ ಇಸ್ ಬಿಕಾಸ್ ಆಫ್ ದೆಮ್. ನಮಸ್ತೆ, ನಾನು ಪ್ರಿಯಾಂಕ ರೈನ ಅಮ್ಮ. ಪ್ರಿಯಾಂಕನ ಬಗ್ಗೆ ಪನ್ಪಿನಂಡ ಅಲ್ಲಿ ಎಲ್ಲಿ ಹಿಡ್ದೆ ಡ್ಯಾನ್ಸ್ ಇಡ ಭಾರಿ ಇಷ್ಟ ಅಲ್ಲಿಗೆ ಅಂಚಾದ ನಾನು ಜಿಂಜ ಸಪೋರ್ಟ್ ಮಂತೆ ಇತ್ತೆ ನಮ್ಮ ಟಿ ವಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ನೆಟ್ ಒಂಜಿ ಅವಕಾಶ ತಿಕ್ಕೊಂಡು ಅಂಚಾದ ಅಲ್ಲಿನ ಖುಷಿ ಇಟ್ಟೆ ಕಡಪುರಿಯ ಕಾಲೇಜ್ ಡಾವಡು ಸ್ಕೂಲು ಡಾವಡು ಎಲ್ಲಿ ಹಿಡ್ದೆ ಅಲ್ಲಿಗೆ ಡ್ಯಾನ್ಸ್ ಪಂಡ ಭಾರಿ ಇಷ್ಟ. ಕಲ್ಪನೆ ಡೆಟ್ಲ ಡ್ಯಾನ್ಸ್ ಕ್ಲಾಸಿಗೆ ಅವಕಾಶ ಮಂತೊಂದು ಪೋಂದಿತ್ತಲು ಒಂದು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ತುಯರೆ ಯಾನ್ಲ ಪೋದಿತ್ತೆ ಖುಷಿ ಅಂಡ್ ಎನ್ನ ಮಗಲಿನ ಸ್ಟೇಜ್ ಇಡ್ತೂನಾಗ ಈತ್ ಮಲ್ಲ ಸ್ಟೇಜ್ ಇಡು ಒಂಜಿ ಪ್ರೋಗ್ರಾಮ್ ಮನ್ಪುನ್ ಪನ್ನಾಗ ಒಂಜಿ ಖುಷಿತ್ತ ವಿಷಯನಿ
ನಮ್ಮ ಟಿ ವಿ ಚಾನಲ್ಡ್ ಒಂಜಿ ಬರ್ಪಿನ ಪಂಡ ಸಾಧಾರಣ ನಮ್ಮ ಮಾತಾ ನಮ್ಮ ಊರುಡು ಪರ ಊರುಡು ಮಾತಾ ತಿಕ್ಕಡ್ಲ ಅವು ತೋಜುಂಡು ಪರ ಊರುಡು ಇತ್ತಿನ ಎಂಕಲ್ನ ಎನ್ನ ಫ್ರೆಂಡ್ಸ್ಲು ಬೊಕ್ಕ ಎಂಕಲ್ನ ಸಂಬಂಧದಕ್ಲು ಪೂರ ಫೋನ್ ಮಂತದು ಯಾನು ಎರಡೆಲ್ಲ ಪಣ್ತಿಜ ಅಂಡ್ ಅಕ್ಕಲೇ ಐನು ತೂದು ಎಂಕ್ ಫೋನ್ ಮಂತೀರು ಐಟಿತ್ತೆ ಫೈನಲ್ ಮುಟ್ಟ ಬರ್ತದಲ್ಲ ಅವು ಎಂಕ್ಲೆಗೆ ಖುಷಿ ಬೊಕ್ಕದವು ಅಲ್ನ ಪ್ರಯತ್ನ ಅವೊಂದು ಆಸೆ ಉಂಡು ವಿನ್ನಾವಡು ಅನ್ಪಿನವು ಅಲ್ನ ಪ್ರಯತ್ನ ಐಟ್ ತೋಜಾವಡಲು ಮಾತಾ ಎಂಕ್ಲನ ಫ್ರೆಂಡ್ಸ್ಲ ಆವಡು ರಿಲೇಟಿವ್ಸ್ ಆವಡು ಮಾತೆರ್ಲಿಗೆ ಸಪೋರ್ಟ್ ಆದುಲ್ಲ ಬೊಕ್ಕ ನಮ್ಮ ಟಿ ವಿದ ಬಗ್ಗೆ ಪನೋಡಾಂಡ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಟಿ ವಿಗೆ ದಾಯಕ ಪಂಡ ಮಮ್ಮೀಸ್ನ ಕುಲಿತ ಯಾನೆ ಬೀಂಗ್ ಅ ಡಾನ್ಸರ್ ಎಂಕ್ ಬೇತೆ ಕಡೆ ಆಪರ್ಚುನಿಟಿ ತಿಕ್ಕೊಂಡು ಪಂಡು ಗೊತ್ತಿಜ್ಜಿ ಎಂಕ್ ದಾಯಕ ಪಂಡ ನಮ್ಮ ಒಂಜಿ ಮಮ್ಮಿ ಆದಾಯ ಬೊಕ್ಕ ಜಸ್ಟ್ ನಮ್ಮ ಬಾಲೆ ನಮ್ಮ ಇನ್ ಕೇಸ್ ನಮ್ಮ ವರ್ಕಿಂಗ್ ಆಂಡ ಪ್ರೊಫೆಷನ್ ಪ್ಲಸ್ ಬಾಲೆ ಇಲ್ಲ ಆತೆ ಇಪ್ಪ ಆ್ಯಂಡ್ ಅಂದು ಒಂಜಿ ನಮ್ಮ ಟಿ ವಿ ಚಾನಲ್ ಒಂಜಿ ಇಂಚಿನ ಒಂಜಿ ಬಿಗ್ ಸ್ಟೇಜ್ ಕ್ರಿಯೇಟ್ ಮಲ್ದುಂಡು ಬೊಕ ಎಂಕಲ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಎಂಕಲ್ ಕೊರಿಯೋಗ್ರಾಫರ್ಸ್ನಕ್ಲು ಎಂಕಲ್ ಕೊರಿಯೋಗ್ರಾಫ್ ಮಲ್ತೊಂದುಪ್ಪ ಬಟ್ ಐಟ್ ಖಾಲಿ ಡ್ಯಾನ್ಸ್ ಮಮ್ಮಿಗೆ ಇಂಪಾರ್ಟೆನ್ಸ್ ಅತ್ತು ಆ್ಯಕ್ಚುಲಿ ಎಂಕಲ್ ಏರ್ ಕೊರಿಯೋಗ್ರಾಫರ್ ಅರ್ನರ್ನ ಪುದರ್ ಮಿತ್ತು ಹೋಗ್ಕೊಂಡು ಆರ್ಲ ಫೇಮಸ್ ಆಪರು ಅರ್ನ ಕ್ಲಾಸ್ ಫೇಮಸ್ ಆಪನು ಸೊ ಈ ನೆಟ್ ಎಂಕ್ಲು ಖಾಲಿ ಅಕ್ಕಲ್ನ ಪಂದ ಏನು ನತ್ತು ಎಂಕಲ್ನ ಬಗ್ಗೆ ಎಂಕಲ್ ಏನು ನೋಡು ದಾಯಪಂಡ ಎಂಕಲು ಶೈನ್ ಅವಾರ್ಡ್ ಪಂಡ ಇಂಜಿನ ಕಾಂಪಿಟೇಷನ್ಗೆ ಎಂಕಲು ಟೀಚ್ ಮಲ್ತದ್ದು ಒಂಜಿ ಲೆವೆಲ್ ಕಂದ ಮಾತ್ರ ಎಂಕಲ ಶೈನ್ ಅಪ್ಪ ಇಜಿನ ಈ ಕೊರಿಯೋಗ್ರಾಫರ್ಸ್ನಕ್ಕಲು ಎಂಕಲು ಬರೀಟೆ ಒಪ್ಪ ಏರೆಗಳ ನೇಮ್ ಗೊತ್ತು ಪೂಜಿ ಏರೆಗಳ ಪುದರ್ ಗೊತ್ತುಜಿ ಇದು ನಮ್ಮ ಟಿ ವಿ ಒಂದೊಂದು ಈ ಒಂಜಿ ಪ್ರೋಗ್ರಾಮ್ ಮಲ್ತಿನೇ ಇರ್ದತ್ತ ಎಂಕಲು ಪೂರ ಕೊರಿಯೋಗ್ರಾಫರ್ಸ್ ಇದ್ದ ಪೂರ ನೋನ್ ಪರ್ಸನ್ ಆತ ನೆಕ್ಸ್ಟ್ ಜಡ್ಜಸ್ ಬಗ್ಗೆ ಪನೋಡಾಂಡ ಪ್ರತಿ ಅಕ್ಕಲ್ನ ಕಮೆಂಟ್ ಪ್ರತಿ ರೌಂಡ್ಸ್ ಪನ್ಪಿನಂಚಿನ ಕಮೆಂಟ್ ಪರ್ಫೆಕ್ಟ್ ಆದ ಎಂಚ ಲೈಕ್ ಅಕುಲು ಇತನಿಕುಲು ಎಡ್ಡೆ ಮಲ್ತಂಡ ಎಡ್ಡೆ ಮಲ್ತಿಚಂಡ ಎಡ್ಡೆ ಇಜ್ಜಿ ಸೊ ಐನು ಒಂಜಿ ಕರೆಕ್ಟ್ ಆದ ಕ್ಲಿಯರ್ ಆದ ಪನೊಂದಿತ್ತೀರ ಅವು ನಮಗೆ ಆ್ಯಕ್ಚುಲಿ ಬೋರ್ಡು ಕಂಟೆಸ್ಟೆಂಟ್ಗೆ ಎಂಕಲ್ ಇತ್ತ ಪ್ರಿಯಾಂಕಾ ಮ್ಯಾಮ್ ಮೇರೆಗೆ ಎಂಕಲ್ ಫೈನಲ್ಗೆ ಎಂಕಲ್ ಕಲ್ಪೊಂದು ಕೊರಿಯೋಗ್ರಾಫ್ ಮಂತೊಂದಿಲ್ಲ ಐಟ್ ಯಾನ್ ಒರೇ ಕೊರಿಯೋಗ್ರಾಫರ್ ಪನ್ಪುಜಿ ಎಂಕಲ್ ಮಾತೆರ್ಲ ಮಿಂಗಲ್ ಆತನ ಇಡೀ ಫುಲ್ ಟೀಮ್ ಮಿಂಗಲ್ ಆತನ ಸೊ ಎನ್ನೊಟ್ಟಿಗೆ ನನ್ನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫ್ ಪ್ರದೀಪ್ ಉಲ್ಲೇರು ಬೊಕ ಎನ್ನೊಟ್ಟಿಗೆ ಕುಡಂಜಿ ಕೊರಿಯೋಗ್ರಾಫರ್ ಜಶ್ಮಿತ್ ಒಲ್ಲೇರು ಅಂಚೆ ನಾನು ಇಡೀ ಟೀಮ್ಲಾತೆ ಯಾನ್ ಉಪ್ಪೇನು ಇಜ್ಜನ ಗೊತ್ತಿಜ್ಜಿ ಬಟ್ ಸ್ಟಿಲ್ ಎನ್ನ ಜೋಕುಲು ಅರೆಗೆ ಟ್ರೈನ್ ಮಲ್ತಂದು ಪೇರು ಯಾನ್ ಮೀನು ಇಜ್ಜನ್ ನಾನಿ ಬಟ್ ಎಂಗೆ ಮೊಕ್ಕಲ ಸಹಕಾರ ಎತ್ತಿನೇಟ್ ಅರೆ ಒಂದು ಫೈನಲ್ ಒಂದು ದಾದಾನ ಒಂದು ಪೊಸಿಷನ್ ಕಾಣೋಡು ಬಂದು ಎಂಗೆ ಗ್ಯಾರಂಟಿ ಉಂಡು ಧೈರ್ಯಲು ಉಂಡು ಎನ್ನ ಕೊರಿಯೋಗ್ರಾಫರ್ ಚರಣ್ ಸರ್ ಅರ್ನ ಬಗ್ಗೆ ಪನೋಡಾಂಡ ಈಚ್ ಆ್ಯಂಡ್ ಎವ್ರಿ ಸ್ಟೆಪ್ ನಾನು ಕರೆಕ್ಷನ್ ಮಲ್ತೊಂದಿತ್ತೇರು ಸೊ ಬಿಗ್ ಥ್ಯಾಂಕ್ಸ್ ಟು ಸರ್ ಎನ್ನ ಒಂಜಿ ಇಂಪ್ರೂವ್ಮೆಂಟ್ ಆಫ್ ಡಾನ್ಸ್ ಇತ್ತೆ ಸಿನ್ಸ್ ಯಾನ ಒಂಜಿ ಗ್ಯಾಪೇ ಆಯ್ನ ಕಾರಣ ಎಂಕ್ ಒಂಜಿ ಗುರುಂದು ಏರ್ಲ ಇಜ್ಜಿರು ಎಂಕ್ ಕರೆಕ್ಷನ್ ಮಲ್ಪುನ ಡಾನ್ಸ್ಡ್ ಸೊ ನಾವು ಚರಣ್ ಸರ್ ಉಲ್ಲೇರಾರೆನ ನಾ ಒಂಜಿ ಕರೆಕ್ಷನ್ ದಾದ ಆವೋಡು ಒಂಜಿ ಡಾನ್ಸರ್ ಗೈನ್ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಹೀ ಈಸ್ ಡೂಯಿಂಗ್ ಸೊ ಥ್ಯಾಂಕ್ಸ್ ಟು ಚರಣ್ ಸರ್ ಬೊಕ ಸೌಜನ್ಯ ಮ್ಯಾಮ್ನ ಬಗ್ಗೆ ಪನೋಡಿತ್ತಂಡು ಶೀ ಈಸ್ ವೆರಿ ಲೈವ್ಲಿ ಆ್ಯಂಡ್ ವೆರಿ ಸಪೋರ್ಟಿವ್ ಆ್ಯಂಡ್ ವೆರಿ ಕೈಂಡ್ ಐ ವುಡ್ ಸೇ ಅರ್ನ ಪಾತ್ರ ಅವಡು ನಮಕ್ ಕಂಟೆಸ್ಟೆಂಟ್ಗೆ ಮಸ್ತ್ ಕಂಫರ್ಟ್ ಆದ ಫೀಲ್ ಮಲ್ಪೇರು ನಮಕೊಂಜಿ ಓ ಸ್ಟೇಜ್ಡುಲ್ಲ ಎಂಚ ಪಾತೆರ್ನು ಪಂಡೊಂಜಿ ಆ ಒಂಜಿ ಹೆಸಿಟೇಷನ್ ಉಪ್ಪುಜಿ ಸೊ ದಟ್ ಈಸ್ ಬಿಕಾಸ್ ಆಫ್ ಹರ್ ಎಂದು ಪನೊಲಿ ಸೊ ಥ್ಯಾಂಕ್ಸ್ ಟು ಸೌಜನ್ಯ ಮ್ಯಾಮ್ ಆಲ್ಸೋ ವಿನ್ನಿಂಗ್ ಈಸ್ ನಾಟ್ ಇನ್ ಮೈ ಹ್ಯಾಂಡ್ ಪನ್ಲೆಕ್ಕ ಅಂಡಲ ಎನ್ನ ಪ್ರಯತ್ನ ದಾದ ಮಲ್ಪೊಡೆ ಆನ 100% ಕೊರ್ಪೆ ಅಂತ ಪನ್ಪಿನ ಧೈರ್ಯ ಉಂಡು ಐಕ್ ಬೋಡಾದಿನ ಸಪೋರ್ಟ್ ಮಾತ ಕಡೆಡ್ಲ ತಿಕ್ಕನಾಗ ಡೆಫಿನೆಟ್ಲಿ ಎಂಕೊಂಜಿ ದಾದ ಪಾಸಿಟಿವ್ ಎನರ್ಜಿ ತಿಕ್ಕುಣು ಒಂದು ಪನ್ಪ್ಯಾನ್ ಯಾನು ಪಿಂಕಿನ ಚಿಕ್ಕಮ್ಮ ಮೇರೆ ಚಿಕ್ಕಮ್ಮ ಜ್ಯೋತಿ ಚಿಕ್ಕಮ್ಮ ಅಂದು ಅಮ್ಮ ಪ್ರಿಯಾಂಕಾ ರೈ ಎಲ್ಲಿರ್ದೆ ಅಲ್ಲಿಗೆ ಡ್ಯಾನ್ಸ್ ಪಂಡ ಭಾರಿ ಇಷ್ಟ ಅಂಚಿಂಚಿ ಪೋಂಡೆಲ್ಲ ಕುಲ್ಕೊಂದು ಇಪ್ಪುನು ಪಂಡ ಡ್ಯಾನ್ಸ್ ಪಂಡ ಅಲ್ಲ ಭಾರಿ ಪ್ಯಾಷನ್ ಎಲ್ಲಿರ್ದೆ ಅಲ್ಲ ಆ ಪ್ಯಾಷನ್ ನಿತ್ಯ ಫಾಲೋ ಮಂತೊಂದು ನಮ್ಮ ಟಿ ವಿಡ್ ಬರ್ಪುನ ಮಮ್ಮಿ ಡ್ಯಾನ್ಸ್ ನೆಟ್ಟು ಅಲ್ಲಿ ಫೈನಲ್ಗೆ ಬರ್ತದೆ ರೀಚ್ ಆತಲ್ಲ ಈ ಫೈನಲ್ ಡಾಲ್ ವಿನ್ ಅವಡು ಪಂದೆ ಎಂಕ್ಲ ಆಸೆ ಆಲ್ ಆವಲ್ ಪನ್ಪುನ ಎಂಕ್ಲಿಗೆ ಪೂರೆರೆಗ್ಲ ಹೋಪ್ಸ್ ಉಂಡು ಆಲ್ ದಿ ಬೆಸ್ಟ್ ಪಿಂಕಿ अंगारों का अंबर सा लगता है मेरा सामे मेरी राहों में फूलों का रास्ता है मेरा सामे ಎನ್ನ ಮೂಜಿ ಅಮ್ಮನಕುಲು ಎನ್ನ ಅಮ್ಮ ರಡ್ಡು ಚಿಕ್ಕಮ್ಮನಕುಲು ಮಸ್ತ್ ಸಪೋರ್ಟಿವ್ ಎಂಕಿ ಡ್ಯಾನ್ಸ್ ಜರ್ನಿಡ್ ಏಪಗ್ಲು ಎಲ್ಲಿಯರ್ದೆ
ಸೊ ಇತ್ತೆ ಯಾನು ಅಮ್ಮ ಅತ್ತೆ ಯಾನ್ ಎನ್ನ ಮಗಳಿಗೆ ಅಂಚೆನೆ ಸಪೋರ್ಟ್ ಮಲ್ಪೆ ಎನ್ನ ಅಮ್ಮನಕುಲು ಎಂಚೆ ಎಂಕ್ ಮೋಟಿವೇಶನ್ ಕೊಡ್ತೇರೆ ಅಂಚೆನೆ ಯಾನ್ ಎನ್ನ ಮಗಳಿಗೆ ಏಪಲ ಆ ಒಂಚಿ ಮೋಟಿವೇಶನ್ ಕೊರ್ಪೆ ಇತ್ತೆ ರೈಟ್ ನೌ ಶೀ ಈಸ್ ಮೈ ಸ್ಟ್ರೆಂತ್ ಅಂತ ಪನೋಲಿ ಎನ್ನ ಮಗಲು. ಸೊ ಥ್ಯಾಂಕ್ಸ್ ಪಾನ್ವಿ. ಆಲ್ ದ ಬೆಸ್ಟ್ ಅಮ್ಮ. ಥ್ಯಾಂಕ್ ಯು ಬಾಬಾ. ನಮ್ಮ ಪ್ರಶಾಂತ್ ಸರ್ ದಾದ ಕ್ಲಾರಿಫಿಕೇಶನ್ ಬೋರ್ಡ್ ಒಂದಿತ್ತಂಡಲ್ಲ ಅರೆ ಕಾಲ್ ಮಲ್ತನಾಡ್ ಆರ್ ಪನೊಂದಿತ್ತೇರು ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಯಾನ್ ಅರೆಗ್ ಫಸ್ಟ್ ರೌಂಡ್ ಡಾವಡ್ ಸೆಕೆಂಡ್ ರೌಂಡ್ ಡಾವಡ್ ಈವನ್ ರೀಸೆಂಟ್ಲಿ ಸೆಮಿಫಿನಾಲ್ ಡಾವಡ್ ಏತ್ ಪಡ್ತು ಕಾಲ್ ಮಲ್ತಂಡಲ್ಲ ಡೆತ್ದು ರಿಪ್ಲೈ ಮಲ್ತೊಂದಿತ್ತೇರಂದೆ ಮ್ಯಾಮ್ ಇಂಚ ಮಲ್ಪೊಲಿ ಈವನ್. ಸೊ ಥ್ಯಾಂಕ್ಸ್ ಟು ಪ್ರಶಾಂತ್ ಸರ್. ನಾನು ಪ್ರಿಯಾಂಕ ರಾಯ್ನ ಮೆಗ್ಗೆ ಫಸ್ಟ್ ಡೇ ಯಾರು ಬಂದ ಡ್ಯಾನ್ಸ್ ಮಾಡಾರೆ ಫುಲ್ ಪ್ಯಾಷನ್ ಮಸ್ತ್ ಫಾಲೋ ಮಾಡ್ತೇಂತೀರಿ ಯಾನ್ ಅರೆಂತದ್ದು ಸ್ಟಾರ್ಟ್ ಮಾಡ್ತೀನಿ ಡ್ಯಾನ್ಸ್ ಮಾಡ್ತಾರೆ ಬೊಕ್ಕ ಇತ್ತೆ ಫೈನಲ್ ರೌಂಡ್ ರೀಚ್ ಆಗ್ತೀರಿ. ಸೊ ಖುಷಿ ಆಗುಂಡು ಫೈನಲ್ ರೌಂಡ್ ರೀಚ್ ಆಗ್ತೀನ ಬೊಕ್ಕ ಫೈನಲ್ ರೌಂಡ್ ರೀಚ್ ಆಡಾಂಡ ಪ್ರತಿಯೊಂದು ರೌಂಡ್ ಮಂತಿನ ತಪ್ಪುಲೇನು ತಿದ್ದೊಂದು ನೆಕ್ಸ್ಟ್ ಇಂಪ್ರೂವ್ಮೆಂಟ್ ತೊಂಬೈದಿನಾರು. ಸೊ ಫೈನಲ್ ವಿನ್ ಆಗ್ಬೇಕು ಬಂದ ನಂಬಿಕೆ ಉಂಡು. ಸೊ ಆಲ್ ದ ಬೆಸ್ಟ್ ಅಕ್ಕ. ಪಕ್ಕ ಎಂಕೊಂಜಿ ಗ್ಯಾರಂಟಿ ಉಂಡು ಒಂಜಿ ಪೊಸಿಷನ್ ಬರ್ಪ ಬಂದು ಆಂಡ ಪೊಸಿಷನ್ ಬರ್ ಎಂಡಲ್ಲ ಧೈರ್ಯ ಉಂಡು ಬಟ್ ಎನ್ನ ಕಂಟೆಸ್ಟೆಂಟ್ಲ ಮಸ್ತ್ ಟ್ರೈ ಮಲ್ತೊಂದುಲ್ಲೇರು ಬೊಕ್ಕ ಎಂಕ್ಲ ಎಫರ್ಟ್ ಪಾಡೊಂದುಲ್ಲ ಬೊಕ್ಕ ದೇವೇರ್ ನಿಚ್ಚೆ ಎಂಚ ಆಪ್ನ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಐತ ಮಿತ್ ಡಿಸೈಡ್ ಆದಪ್ಪ. ಥ್ಯಾಂಕ್ ಯು. ಆಲ್ ದ ಬೆಸ್ಟ್ ಟು ಆಲ್ ದ ಕಂಟೆಸ್ಟೆಂಟ್ ಆ್ಯಂಡ್ ಲೆಟ್ಸ್ ಹೋಪ್ ಫಾರ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಆಲ್ ದ ಬೆಸ್ಟ್ ಪ್ರಿಯಾಂಕಾ. ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪದ ವಂದಿತಂ. This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadguru Ayurveda, Gram Flour Soap, co-sponsored by